ಗೊಬ್ಬರಣ್ಣ ಮದ್ಮೆ ಒಂಜಿ ಪೊರ್ಲುಡು ಮುಗಿತೊಂದು ಬತ್ತ ಅಂಡ ಒಂದು ನಮ್ಮೂರುಡು ಈ ಸರ್ತಾಯಿನ ಮದ್ಮೆಡು ಒಂದು ಪನೀತ್ ಬಿರ್ದ್ ಗರ್ದ ಮದ್ಮೆ ಲೆಕ್ಕ ತೋಜುನ ಅತ್ತೆ ಬಿರ್ದ್ ಗರ್ದ ಅಂದ್ ಅಂಡ ಈಶ್ವರಣ್ಣ ಪೊಣ್ಣು ಪನೀತ್ ಬುಲೇದು ಆಣಂತೆ ಲತ್ತ ಲೆಕ್ಕ ತೋಜುನ ಅತ್ತೆ ಬುಲೇದ ಲತ್ತ ಸೀಪೆನ ಕೈಪೆನ ಗೋಪುರಣ್ಣ ದಾದ ಮಲ್ಪುಣು ಮರ್ಯಾದೆ ಪೊಣ್ಣಲು ದುಡ್ಡದ ಬಲದ ಅಂತ ಇಲ್ಲಡುವರಿದ ರಾಪಡದ ಪೊಣ್ಣಲು ದುಡ್ಡದ ಬಲಟು ರಾವೊಂದುಲ್ಲ ಕಾಲ ಕಲ್ಚಿಗಾತಂಡು ಅವಂದ್ರೆ ಒಂದು ಗಡಿಗಡಿ ಆರಿಗೆ ಪೋಂದುಂಡು ಆ ಒಂಜಿ ಇರತ್ತ ಒಣಸು ಪದ್ಯಂಗ್ ಸಲದ ಪಾಯಸ ಒಂಜಿ ಪನೀತ್ ಒಂಜಿ ಅರ್ಧ ಕೈಲಿ ಹೆಚ್ಚ ಪಾಡ್ರುಂಡೆ ಹೆಚ್ಚ ಪಾಡ್ರ ಅವು ನಂಗೆ ಕಾಪುಜಿ ಪಾಯಸ ಡಾಕ್ಟರ್ಲ ಬಂತೇರು ಈಶ್ವರಣ್ಣ ಸೀಪದ ತಿಂದ್ರ ಬಲ್ಲಿ ಐಡ್ದ ಪಾಯಸ ಬಿಲ್ಕುಲ್ ಬಲ್ಲಿ ಪನ್ನೀತಿರಗಿ ಸೀಪದ ದೋಸೆ ಉಂಡು ಒಂದು ಅಣ್ಣ ಕಮ್ಮಿನತ್ತು ಅಂತಲೇ ಅರ್ಧ ಕೈಲಿ ಪಾಡು ಉಂಟ್ರಿ ಇನ್ನಿಡ್ದು ಬಕ್ಕ ನಾನು ಪಾಯಸ ತಿನ್ಪುರನೇ ಬಂದ್ ಮಲ್ಪಟ್ಟು ಇಲ್ಲ ಅಂದ ಪಾಯಸ ತಿನ್ಪುರನೇ ಬಂದ್ ಮಲ್ಪಡೊಂದಿಲ್ಲ ಅಂದ್ ಬೊಡ್ಚಿಂದ್ ಎಂಚ ನಮ್ಮ ತ್ಯಾಂಪಣ್ಣೆ ಬಂದ್ ಮಲ್ತಿಲಕ್ಕನ ತ್ಯಾಂಪಣ್ಣೆ ಅಂದ್ ತ್ಯಾಂಪಣ್ಣೆ ಪಾಯಸ ಬಂದ್ ಮಲ್ತೀರಾ ಅವಿರೇ ಗೊತ್ತು ಬಾರಿ ಇಷ್ಟ ಆತಾರೆ ಬಂದ್ ಮಲ್ಪಡ ಪೈಪದ ನೀರು ಬಂದ್ ಮಲ್ಪುಣತ್ತು ಪಾಯಸ ತಿನ್ಪುಣ ಬಂದ್ ಮಲ್ಪುನಿ ಬಂದ್ ಮಲ್ದೇರಾ ಆಯ್ತು ಕತೆಗೇನೋರ ಒಂದು ಬಾರಿ ದುಮ್ಮುದ ಕತೆ ಮಾತ್ರ ಜವನ ಮದ್ಮೆ ಅವ್ರದೆಲ್ಲ ದುಮ್ಮುದ ಮದ್ಮೆ ದುಮ್ಮುದ ದುಮ್ಮುದ ಅರೆ ಪಾಯಸ ಬಂಡ ಬಾರಿ ಮೋಕೆ ಪಾಯಸ ಬಂಡ ಜೋದ ಗಂಟರ್ನ ಏರು ಓಲು ಪಾಯಸ ಮಲ್ತೇಡಲ್ಲ ಅರೆ ಒಂಜಿ ಗಿಂಟಲ್ ಪಾಯಸ ಕೊರಡು ಪೋ ತಿಂದು ಬರ್ಪೇರು ಎಂಚಾನ ಮಲ್ತದೆ ಬೊಕ್ಕಲ ಹೋಟೆಲ್ಗೆ ಮಿನಿ ಒಣಸು ಪೋರಿಂದಂಡ ಓಲು ಮಧ್ಯಾಹ್ನ ಒಣಸಕ್ಕೆ ಪಾಯಸ ಉಂಡ ಆ ಹೋಟೆಲ್ ನಾಡೋದು ಅವ್ರ ಒಣಸ ಪಾಯಸದ ಹೋಟೆಲ್ ಒಣಸು ಅಂದ್ ಬೊಕ್ಕ ಇಲ್ಲ ನೆರಗೈತೆಲ್ಲ ಕಡೆ ಪಂಡ್ರೆ ಬಂತೀರ ನೆರಗರ್ ತಕಲ್ಡ ಎಂಚಿನ ಬಂಡ ಪಾಯಸ ಏರು ಮಲ್ಪಡೆ ಇಂಕೊಂಜಿ ಗಿನ್ನಾಲ್ಕ ಅಂದ್ ಕೊರಡು ಮರ್ಯಾದೆ ಮರ್ಯಾದೆ ಅಂಜೆ ಮಾತೆರ್ಲ ಮೇರೆ ಒಂಜಿ ಬೋಡಿ ತಿನ್ನಾರತ್ತ ಪಂಡದ ಒಂಜಿ ಗಿನ್ನಲ್ ಪಾಯಸ ಕಂತ ಕೊರಂತೀರಿ ಮಾತೆರ್ಲ ಓಲು ಪಾಯಸ ಮಲ್ತನಲ್ಲ ಒಂಜಿ ಗಿನ್ನಲ್ ಕಂತ ಕೊರಂತೀರಿ ಇಂಚ ಒಂಜಿ ದಿನ ತಾನೆ ನಮ್ಮ ನೆರೆಕರೆ ತಕೊಂಡ್ ಒಂಜಿ ಪೊಂಜನ ಮಗೆ ಕೇಸವೆ ಇಜ್ಜನ ಕೇಸವೆ ಪಾಯಸ ಪತ್ತ ಮತ್ತೆ ಒಯ್ಟ್ ಏಪಲ ಗಿನ್ನಲ್ ಗಣಪಿನೆ ಈ ಸರಿ ಮಲ್ಲ ಒಂಜಿ ಎಲಿಮಿಂದ ಚೊಂಬುಡು ಪತ್ತ ಮತ್ತೆ ಎಲಿಮಿಂದ ಚೊಂಬುಡು ತ್ಯಾಂಬಣ್ಣದ ಆಶ್ಚರ್ಯ ಅಂಡ್ ಅರೆ ಏಪಲ ಗಿನ್ನಲ್ಡು ಪಾಯಸ ಗಣಪೆ ಇಂದಾನೆ ಚೊಂಬುಡು ಕಂತೆ ಮಕ್ಕಳೊಂದು ಅಲ ಜನ ಮಲ್ತೀರು ಹೆಂಗ್ ಪಾಯಸ ಬಂಡ ಬಾರಿ ಮೋಕೆ ಬಂದು ಜಾಸ್ತಿ ಮಲ್ತಿರು ಜಾಸ್ತಿ ಮಲ್ತ ತಿಂದಿರು ಅರ್ಧ ಬಸಿ ತಿಂದಿರು ತಿಂದಾದನ ಕುಡಲ ಅಂತ ಅಂದಾಜು ಮಲ್ತದ್ದು ಕೇಂಡಿರು ಆತನಗ ಮೇರು ಹುಡುಗಗೆ ಅಂದಮೇ ಬಾಲೆ ಕೇಚೋ ದಾನಮಮ್ಮ ಇನಿ ಪಾಯಸ ಕಂಡ ಬಟ್ಟೆ ಕಣ್ಣದ ಐಕೆ ಹುಡುಗೆ ಬಂಡಿ ಅಮ್ಮ ಪಾಯಸ ಮಲ್ತಿದ್ದೆ ಅವನು ಬಾಯಿ ದಿತ್ತಿದ್ದ ಅರೆ ಪೆರೆ ದೀದ್ ಪಿರೆ ಹುಡುಕರು ಬಾಕಿಲ್ಲ ಬಾಜಾನ್ ದೆಕ್ಕೆರೆ ಪೋತೇರು ಬಾಕಿಲ್ಲ ದೆತ್ತಿತ್ತೇರು ಆತನಗ ಎಂಕಲ ನಾಯಿ ಬೊಗ್ಗುರು ಹೆಜ್ಜೆನೆ ಆಯ ಬತ್ತದು ಪಾಯಸ ಬಾಯಿ ಬಾಟಿ ಬಂದು ಪಾಯಸ ಬಾಯಿ ಪಾಡಿನ ತೂದು ಅಮ್ಮ ಬಂಡೀರು ನನ್ನ ನಾಯಿ ಬಾಯಿ ಪಾಡಿನ ಪಾಯಸ ತಿನ್ನಿಯರ ಹಾಪುಂಡ ದಕ್ಕುನಲ ಬೊಡ್ಚಿ ಕೊಂಡು ತ್ಯಾಂಪಣ್ಣ ಕೊರು ಬಂದು ಬಂದಿರು ಅಂಜೆಯಾನ ಒಂಜಿ ಚೊಮ್ಮುಡು ನಿಲೀಕೆ ಬತ್ತಂಬ ಇದ್ದೀನಿ ಈತಾನಗ ತ್ಯಾಂಪಣ್ಣಗ ಉಗ್ರ ಏರ್ನ್ರಿ ಏರಂದ್ರೆ ಕುಲ್ಲ ಕೆಂಪು ಕೆಂಪಾಯರು ಪಾಯಸ ಅರ್ಧ ಇತ್ತಿನ ಚೊಂಬುಡು ಪಾಯಸ ಚೊಂಬುಲ್ನ ಒಟ್ಟಿಗೆ ಪಾತು ಕುಂಟಾರ್ದನಗಲ್ಲ ಒತ್ತೊಂಜಿ ಬೆಟ್ಟ ಹಾಕಿರು ಎಲಿಮಿಂದ ಚೊಂಬು ಞಾಪೆ ಞಾಪೆ ಈತ ಬರ್ತಾನ ಹುಡುಕಿ ಬುಲ್ ಮಲ್ತೆ ಬುಲ್ ಮಲ್ತೆ ಅದ ಮ್ಯಾಮ ಐದಾಯ ಬುಲಿಪುನ್ಬೆ ಐದಾಯ ಬುಲಿಪುನ್ಬೆ ನಾಯ ಬಾಯಿ ಪಾಡಿನ ಪಾಯಸ ದಕ್ಕಿನ ಮ್ಯಾನ್ ಪಾಯಸ ಎಂಚಲ ಪೋಂಡು ಆಂಡ ಎಂಕುಲು ಕಕ್ಕುಸು ನೀರು ಕೊಣಪಿನ ಎಲಿಮಿಂದ ಚೊಮ್ಮುಳ್ಳ ಇರ್ದ ಅರ್ಥ ಮಾಡ್ಯಾರು ನಾನು ಇಲ್ಲಡೆ ಎಂಗ ಅಮ್ಮ நேர்ಪೇರು வந்து ಚಾಂಪಣ್ಣ ಕುಡಲ ಉಗ್ರ ಏನ್ರಿ ಅಂಚ ಆನೀರ್ದು ಬೊಕ್ಕ ಯಾನ್ ಪಾಯಸ ತಿನ್ಪಿನ ಹೆಜ್ಜೆ ಬಂದು ಒಂಜೇ ಒಂಜಿ ಸಪಾತ ಬಾರ್ದು ಪಾಯಸ ಇನ್ನು ಮುಟ್ಟ ಮುಟ್ಟುಜಿರುತ್ತೆ ಪಾಯಸ ಓ ಅಲ್ಪ ಬಂತಿರ್ ಬರ್ಪ ಮಣ್ಣ ಮುಲ್ಪನೆ ಒಂದು ಏರು ಪಾಯಸ ಸುದ್ದಿ ಪಾತ್ರ ನಾನಂಜು ಕತೆ ನೆನಪಾಡರ್ನ ಅಂದ ರಾತ್ರಿ ಶಾಲೆ ಹೋಗ್ತೀನ ಅಂದ್ ಪಲ್ಲೆಗೆ ಅಂದ್ ತ್ಯಾಂಪಣ್ಣೆ ರಾತ್ರಿ ಶಾಲೆ ಓದ್ತೀರಿ ಜವನ ಟಿಕೆಟ್ ಅಪ್ಪ ರಾತ್ರಿ ಶಾಲೆ ಒಂದು ಹಳ್ಳಿ ಒಂದು ಜಾಸ್ತಿ ಆಯ್ತು ಅಂದ ಅಂದ ರಾತ್ರಿ ಶಾಲೆ ಓದ್ತೀರಿ ರಾತ್ರಿ ಶಾಲೆ ಬಂದು ಕೂಡ ಒಂಜಿನ ಮಾಸ್ಟರ್ ಒಂಜಿ ಪ್ರಬಂಧ ಬರೆಯಾರ ಒರಿಯರ್ ಮಕ್ಳಿ ಪ್ರಬಂಧ ಅಂದ ಪ್ರಬಂಧ ವಿಷಯ ಎಂಚಿನ ಪಂಡ ಯಾನು ಭಾರತ ದೇಶದ ಪ್ರಧಾನ ಮಂತ್ರಿ ಅಂಡ ದಾದ ಮಲ್ಪ ಒಂದು ಬರೆಯುಡು ಎಡ್ಡೆ ವಿಷಯ ಎಡ್ಡೆ ವಿಷಯ ಕೊರಿಯರ್ ಎಡ್ಡೆ ವಿಷಯದಲ್ಲಿ ಅಂಚ ಜೋಕುಲ್ ಮಾತ ಬರೆಯರ್ ಸುಮ್ಮಲ್ತ ತರ ತಿರ್ತಬಾರ್ದು ಬರೆಯರ್ ಸುಮ್ಮಲ್ತ ಅಡಿ ತ್ಯಾಂಪಣ್ಣೆ ಮಣಿ ಪಂದೆ ಕುಲೊಂದೇರು ಮಾಸ್ಟರ್ ಹಿಡಿದು ಮಾಸ್ಟರ್ ಬಂಡೇರು ದಾನೆ ತ್ಯಾಂಪ ಮಣಿ ಪಂದೆ ಕುಲ್ದ ಪ್ರಬಂಧ ಬರೆಯರ ವಂಡಿ ನೀನು ಆ ತೋಡ್ತ ನಂಗೆ ತ್ಯಾಂಪಣ್ಣೆ ದಾದ ಬಂಡಿ ಗೊತ್ತುಂಡೆ ಯಾನು ಭಾರತ ದೇಶದ ಪ್ರಧಾನಿ ಅಂಡ ದಾದ ಮಲ್ಪೆ ಅಂದು ಯಾನು ಪ್ರಧಾನಿ ಆಪಿನ ಬರೆಯೋಡ ಯಾನು ಎನ್ನ ಸೆಕ್ರೆಟರಿ ಕಾತೊಂದಿಲ್ಲ ಬರೆಯವರೆ ಬಾರಿ ಹುಷಾರುಲ್ಲೇರಿ ಎಡ್ಡೆ ಖರ್ಚು. ಕೆಲವರು ಮಂಡೆಜ್ಜಿನ ಪಂಡಲ ಕೆಲವು ಮಂಡೆ ಈತ ಪನ್ನಗ ಎಂಗ ಕುಡೊಂಜಿ ಸೇನೆ ಬತ್ತ ಕೇಳಿ ಕೇಳಿ ಪೋಯ್ ಪೋಯ್ ಕೇಳನೆ. ಒಂದ್ಸಾರಿ ಮೇರೆ ಕೋರ್ದ ಕಟ್ಟ ಅದು ರಾತ್ರಿ ಡೆಲಿವರಿ ಹೋಗ್ಬಿನಿ ಅತ್ತವರು ಅತ್ತವರು ನಮ್ಮ ದೇವಸ್ಥಾನ ಇದ್ದ ವೈದ್ಯನಾಥ ದೇವಸ್ಥಾನ ಕಡತ ದುಂಬೋನಾಗ ಒಂಜಿ ನಾಲ ಇಂಜನ ಜವಣಿಯರ ಮೇಲೆ ಅಡ್ಡ ಕಟ್ಟಿರು ಉಂತದಿಯರು ಉಂತದಿದ್ದು ಮೇಡ ಕಾಸ್ಕೊಂಡಿರು ಮೇರೆ ಇಜ್ಜಿ ಬಂಡಿರು ಅಕ್ಕಲು ಇಜ್ಜಿ ಬಂಡದಾನೆ ಒಂದು ಉಡ್ಡ ಬತ್ತಾಂಡು ಒಂಜಿ ಕಾಲು ಗಂಟೆ ಉದ್ದ ಬರ್ತಾಂಡು ಕಾಲು ಗಂಟೆ ಪೋದು ಇರುವ ನಿಮಿಷ ಉಂಟು ಉಡ್ಡ ಪತ್ತಾದ ಲಾಸ್ಟ್ ಅಕ್ಕಲು ಪತ್ತದು ಹೋಯ್ತದು ದೆತ್ತಿರು ಕಾಸು ರಾಂಬ ರೊಟ್ಟಿ ಕಾಸು ಇತ್ತೀರ ದೆತ್ತದ ಇತ್ತಿನೇ ಐಟ್ ಕಾಯಿ 19 ರೂಪಾಯಿ ಸೊರಣ್ಣ 19 ರೂಪಾಯಿ ಮೊಕ್ಕಳಿಗೆ ಬೆಚ್ಚಾಂಡು ಛೇ ಎಂಗಳು ಕಾಯಿ 19 ರೂಪಾಯಿ ಕೊಂಚ 20 ನಿಮಿಷ ಲಡೆ ಮಾಡ್ತೀನಿ ಅವ್ರು ಚೆಕ್ ಅಪ್ಪಗ ತ್ಯಾಂಪಣ್ಣೆ ಬಂಡರಿಗೆ ಯಾಲ ನಿಕಲ್ಡ 19 ರೂಪಾಯಿಗೋಸ್ಕರ 20 ನಿಮಿಷ ಲಡೆ ಮಾಡ್ತೀನಿ ಅತ್ತು ಎನ್ನ ಉಲಯದ ಚಡ್ಡಿದ ಕಿಸಿಟ್ಟು 3000 ರೂಪಾಯಿ ಉಂಟು ಐಕ್ ಲಡೆ ಮಾಡ್ತೀನಿ ಇಂದು ಮೋಕ್ಲೆ ಬಾರಿ ಖುಷಿ ಅಂದು ಖುಷಿಯಾದ ಬೊಕ್ಕ ಎಂಜಿನ ಎಣ್ಣಿ ಎಂಜಿನ ಎಣ್ಣಿ ತುಳುಪಿನ ಎಂಜಿನ ತ್ಯಾಂಪಣ್ಣೆ ಬತ್ತಲತೆ ಅಕ್ಕಲು ಕತ್ತಲೆಗೆ ಚಡ್ಡಿ ಕತ್ತೆಲ್ಲ ಬಲ್ತಿನತ್ತೆ ಸತ್ಯ ಅತ್ತು ಪೇರ್ ಬನ್ನಿ ಲಡೆ 19 ರೂಪಾಯಿಗೆ ಮಲ್ತಿದ್ದಿ ಅವ್ನು ಮಸ್ತ್ ಕಾಸು ಮಲ್ತೆ ರೂಪಾಯಿದ ಕತೆ ಮಾತಾಡ್ರಗ ಈಗ ನಾನೊಂದು ವಿಷಯ ನೆನಪಾಣ ನಾವು ತ್ಯಾಂಪಣ್ಣೆ ಬ್ಯಾಂಕ್ ಇಡ್ಬೋದು ಫಿಕ್ಸೆಡ್ ಡೆಪಾಸಿಟ್ ದುಡ್ಡು ದಿತ್ತಿನ ಅಂದ ಅಂದ್ ಹೌಯಪ್ಪ ಒಂಜಿ ದಿನ ಬ್ಯಾಂಕ್ ಪೋಯಿರ್ಗೆ ಎಡ್ಡೆ ಡ್ರೆಸ್ ಟಿಮ್ಮುಡು ಮಾತ ಪಾಡೊಂದು ಶಾಲ್ಮೀನಿ ಪಾಡೊಂದು ಕೊಡಮೀನಿ ಬುಡ್ಪೊಂದು ಟಿಮ್ಮುಡು ಪೋಯಿರ್ ಏಪಲ ಬರಂದಿನ ತ್ಯಾಂಪಣ್ಣೆ ಮ್ಯಾನೇಜರ್ ದೂರ ತೂದು ಉಲೆ ಬರ್ರೆ ಬಂಡಿರ್ಗೆ ಚೇಂಬೋಡು ಪೋದು ಕುಲಿಯರ್ ಕುಲ್ಲೋದು ಮ್ಯಾನೇಜರ್ ಮತ್ತ ಸುಖ ದುಃಖ ಬಾತೇರಿ ಬಕ್ಕ ದಾನೆ ಬತ್ತಾರ ತ್ಯಾಂಪಣ್ಣ ಅಂತ ಕೇಳಿರಿ ದಾಲಜ್ಜಿ ನಿಕಲ್ಡ ವಾವಾ ನಮ್ಮದ ಅಕೌಂಟ್ಸ್ ಮಾತ ಉಂಡು ಕೆಲವು ಬತ್ತೀನಿ ಕೇಂದ್ರ ಪೋಯಿನ್ ಬತ್ತೀನಿ ಬಂಡ್ರಿ ಅಚ್ಚ ಮ್ಯಾನೇಜರ್ ಪಂಡ್ರಿಗೆ ಎಂಗಳ S B account ಉಂಡು ಕರೆಂಟ್ ಅಕೌಂಟ್ ಉಂಡು ಬೊಕ್ಕ ಆರ್ ಡಿ ಉಂಡು ಫಿಕ್ಸ್ಡ್ ಡೆಪಾಸಿಟ್ ಉಂಡು ಅಂಜೇಲೇನು ಮುಪ್ಪದಾರು ಬಂಡಿರಿ ಅಂದ್ ಅಪ್ಪಂಡ ನೆಟ್ ಇರಿ ವಾ ನೆಟ್ ಅಕೌಂಟ್ ಉಂಡು ದುಡ್ಡು ದೀಪಾರ ಅಂದ್ ಮ್ಯಾನೇಜರ್ಗೆ ಏನಿರಿ ಆತುರ್ ತನಗ ತ್ಯಾಂಪಣ್ಣೆ ಬಂಡರಿಗೆ ದುಡ್ಡು ದೀಪ ದುಡ್ಡು ದೀಪ ದುಂಬು ಎನ್ನೊಂಜಿ ಗೋವಾ ಲಾಟರಿ ಟಿಕೆಟ್ ಉಂಡು ಒಂಜಿ ಮಾರುತಿ ಕಾರ್ಲ ಒಂಜಿ 15 ಲಕ್ಷ ಉಂಡು ಅವು ಎಲ್ಲ ಡ್ರಾ ಮಲ್ಪರೆ ಅವು ಡ್ರಾ ಮಲ್ತ ಎಂಕ್ ದುಡ್ಡು ತಿಕ್ಕಿಂಡ ಐಡ್ ಪಕ್ಕ ವಾ ಅಕೌಂಟ್ ದಿವೋಲಿ ಒಂದು ಕೇಂದ್ರ ಪೋವರೆ ಬತ್ತೀನಿ ಕುದುರೆ ಲಾಟರಿ ಎಲ್ಲ ಲೆಕ್ಕಡು ಇನಿ ಅಕೌಂಟ್ ಉಂಡು ಕೇಂದ್ರ ಬತ್ತೀನಿ ಮೇರೊಂಜಿ ಡ್ರೈವರ್ ನಾರ್ದಿ ಒಂದಿನ ಪುಣ್ಯ ಮಾರುತಿ ಕುದುರೆ ದುಂಬು ಇರಬಡ್ಲಕ್ಕೆ ಕುಡುವೆ ನಮ್ಮ ವಿಷಯ ಪಾತ್ರನಾಗ ಈಗ ಕುಡೊಂಜಿ ವಿಷಯ ನೆಂಪತ್ ಬೇರೊಂದ್ಸರಿ ರಾಜಕಾರಣಿ ಯಾರೇ ಓದ್ತೀನಿ ಪೊಲಿಟಿಷಿಯನ್ ರಾಜಕಾರಣಿ ಮಂತ್ರಿ ಅವಡು ಮಂತ್ರಿ ಅವಡು ಸಾಧಾರಣ ಮಾತಿರೋ ಅಂತಾರೆ ಬುದ್ಧಿಜ್ಜಿ ಮಂಡೆ ಜಿಜ್ಜಿ ಮನ್ಪಿರತ್ತ ಆನೆ ಅವನು ಟ್ರೈನಿಂಗ್ ಒಂದು ಆ್ಯಪ್ ಬಂದು ಒಂಜಿ ಮಂಡೆ ಕಟ್ಟಿ ಒಂಜಿ ಅಡ್ಡೆ ತಿರುದಿನ ಎಡ ಒಂಜಿ ಎಡ್ಡೆ ರಾಜಕಾರಣಿ ಇಡ್ಬೋದು ಟ್ರೈನಿಂಗ್ ತಂದ್ರೆ ಪೋಯಿರು ಟ್ರೈನಿಂಗ್ ತಂದ್ರೆ ಕೆಲವು ನಮ್ಮ ಬಂಡೆ ಮಾತಾತಿಗೆ ಪೋಡು ನಮ್ಮ ಎಡ್ಡೆ ಡ್ರೆಸ್ ಪೋಡು ಭಾಷಣ ಮಲ್ಪೋಡು ಅವು ಮಲ್ತ್ ಕೊರ್ಪೆ ಲೈಟ್ ಇಜ್ಜ ಲೈಟ್ ಪಾರ್ದು ಕೊರ್ಪೆ ಮಂಚ ಪಾತಿರು ವಾರಮ್ಮನೆ ಭಾಷಣ ಪೂರ ಬಂದು ಕೊರಿ ಒಕ್ಕ ದಿನೋಲ ಕಾಂಡೆ ಪೋದು ಒಂಜೊಂಜಿ ಏರಿಯೋ ಪೋದು ನೀರು ಇಡ್ಬೋದು ಆ ಕಡೆ ಪೂರ ಕೇನೊಂದು ಪೋಡು ದಾದ ಅವಡು ದಾನ ಸಂಗತಿ ಅವಡು ಕೇನೊಂದು ಪೋಡು ಹಾ ಸಹಿ ಮಾಡಿ ಅದು ಮೇರು ಒಂಜಿ ಜನ ಪಿದಡಿ ಇಂಚನಿ ಕೇರೊಂದು ಬಾಯ್ ಒಂಜಿ ಟ್ರಯಲ್ ಮಲ್ಪುಗ ಅಂಜಿ ಟ್ರಯಲ್ ಮಲ್ಪುಗ ಕೇನೊಂದು ಪೋರು ಇಂಚನಿ ಕೇರಡ ನಿಕ್ಲ ಇಂಚಿನ ಇಂಚಿನ ನಿಕ್ಲ ಅಂದ್ ದಾನ ಸಂಗತಿ ನಿಕ್ಲ ಊನಿಗೆ ಲೈಟ್ ಕಂಬ ಇಜ್ಜ ಲೈಟ್ ಪಾಡಗ ನೀರು ಬರ್ಪುಂಡ ನೀರು ಬರ್ಪುಂಡ ನೀರ್ದ ವ್ಯವಸ್ಥೆ ಮಲ್ಪುಗ ಮಾರ್ಗ ವ್ಯವಸ್ಥೆ ಮಲ್ಪುಗ ಅಂಚ ಇಂಚ ಅಂದ್ ಅಂಚ ದಿಕ್ನ ಪೋಂದು ಪೋಂದು ಪೋನ ಒಂಜಿ ಪೊಂಜೋ ತಿಕ್ಕನಿಗೆ ಪೊಂಜೋ ತಿಕ್ಕದು ಪೊಂಜೋಡ ಕೇಂದ್ರಿಗೆ ದಾನಮ್ಮ ಇಂಚೊಲ್ಲ ಗೌರವ ಗೌರವಡು ಇಂಚ ದಾನ ಸಂಗತಿ ಬೊಕ್ಕ ಇರಗ್ ಜೋಕುಲುಂಡ ಇಜ್ಜಿ ಬೊಕ್ಕ ಮದ್ಮೆ ಆತನ ಇಜ್ಜಿ ಇರ್ನ ಕಂಡನ ಬೇಲೆ ಇಂಚಿನ ಪೊಂಜೋ ಚಾಟ್ಟೊಂಜಿ ಪೆಟ್ಟು ಕೊರ್ನಿಗತ್ತ ಮೇರೆಗೆ ಮೇರೆ ಪೆಟ್ಟು ತಿಂದೊನ್ನಿ ಸೀದಾ ಬತ್ತೀನಿ ಓಡೆಗ್ ರಾಜಕಾರಣ ಹಾ ಅದು ಟ್ರೈನಿಂಗ್ ನಡೆ ಬತ್ತೀನಿ ಬತ್ತದ ಕೇಂದ್ರ ಪಂಡಿರ್ಗೆ ಸಂಗತಿ ಇಂಚ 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 ಕೇಂಡೆ ಚಾಟ್ಟೊಂಜಿ ಪೆಟ್ಟು ಕೊರಿಯರ್ ಮಾರ್ರೆ ಇಂಚಿನ ಅವಸ್ಥೆ ಅಂತ ಇರಿಗೆ ಆತ್ಲ ಗೊತ್ತಾಪುಜೆ ಮಾರ್ರೆ ಇರಿಗೆ ಮದ್ಮೆನೆ ಅತಿ ಜೀವನದ ಕೂಡ ಖಂಡನೆ ಬೇಲೆ ಇಂಜಿನ ಅಂದ ಇರ್ಕೇನೋರತ್ತ ಇರು ದುಮ್ಮು ಕೇಂದ್ರ ಬೊಕ್ಕ ಕೇಂಡಾರ ಬೊಕ್ಕ ಕೇಂದ್ರ ದುಮ್ಮು ಕೇಂದ್ರ ಅಂದ್ ಸರಿ ಇಟ್ಟು ಕೇಳನೆ ಕ್ರಮೋಟು ಕೇಳನೆ ಪಂಡ ಒಂತೆ ಕೂಡ ಒಂತೆ ಪಂದ್ ಕಡಪಡಿಗೆ ಪೂರ ಪಂಡದ ಕಡಪಡಿಗೆ ಮನದಾನಿ ಮೇರೆ ಪಿದಡಿಗೆ ಬೊಕ್ಕೊಂಜಿ ಏರಿಯೋಗು ಪಿದಡೊಂದು ಪೂರ ಕೇಳೊಂದು ಕೇಳೊಂದು ಮಾತ ಪೋಯರು ಎಂಚ ಲೈಟ್ ಉಂಡ ಕರೆಂಟ್ ಬರ್ಪುಂಡ ನೀರಿಜ್ಜ ಬೊಕ್ಕೊಂಜಿ ಬರ್ಪುಂಡ ನಾನು ನೀರು ನೀರು ಕೊರ್ಪ ಕರೆಂಟ್ ಪೂರ ಕೇಳೊಂದು ಕೇಳೊಂದು ಪೋಯರು ದುಮ್ಮು ಪೋನ ಕುಡೊಂಜಿ ದಿಕ್ಕು ಕುಡೊಂಜಿ ಏರಿಯೋ ಪೋಯರು ಕುಡೊಂಜಿ ಏರಿಯೋ ಪೋನ ಒಂಜಿ ಪೊಂಜಿ ತಿಕ್ಕನಿಗೆ ಎಂಚಮ್ಮ ಮುಲ್ಪ ಮತ್ತ ನಿಕ್ಲಿಗೆ ಲೈಟ್ ಮತ ಸರಿಟ್ ಉಂಡ ಗೌರವ ಇಜ್ಜಿ ಅವಿನ ಮಲ್ಪದ ಕೊರ್ಪ ನೀರು ಮತ ನೀರ್ಲ ಅಂತ ಕರೆಕ್ಟ್ ಬರ್ಪುಜಿ ಅವಿನ ಮಲ್ಪದ ಕೊರ್ಪ ನಿಕ್ಲ ಏರಿಯೋ ಬಸ್ ಬರ್ಪುಂಡ ಇಜ್ಜಿ ಬಸ್ ಬರ್ಪ್ಲಕ ಮಲ್ಪುವ ರೈಲ್ ಬರ್ಪ್ಲಕ ಮಲ್ಪುವ ಬೊಕ್ಕ ನಿಕ್ಲೆಗ್ ಶಾಲೆ ನದಿನೋಲ ಪೇರು ಒಂದು ಮಾತ ತಿಕ್ಕುಲಕ ಮಲ್ಪುವ ಬೊಕ್ಕ ಕೆಂಪು ಕಾಡು ಮಲ್ತ್ ಮಾತ್ರೆ ಕೆಂಪು ಕಾಡು ಕೆಂಪು ಕಾಡು ಬಂಡ ಕೆಂಪು ಕಾಡು ತಿನ್ನಕ್ಲೆ ಅರಿ ಪಿರಿ ಐತಾರ ಐತಾರ ಒಂಜರೆ ಒಂಜರೆ ಕಿಲೋ ಮಾಸ ದಿಕ್ಕುಲಕ ಮಲ್ಪುವ ಒಂದು ಪೂರ ಮಲ್ಪುವ ಮಲ್ಪ ಪ್ರತಿಯೊಂದು ಆಶ್ವಾಸನೆ ಕೊರದು ಮಲ್ಪುವ ಮಲ್ಪುವ ಐದೊಕ್ಕ ಲಾಸ್ಟ್ ಸೆಕೆಂಡರಿಗೆ ಇರೇ ಮದ್ಮೆ ಆತಂಡ ಇಜ್ಜಿ ಜೋಕ್ಲಾತಂಡ ಇಜ್ಜಿ ಅವೆಲ್ಲ ಎಂಕ್ಲು ಮಲ್ಪದ್ ಕೊರ್ಪ ಅಂದ್ ಜೋಕ್ಲೆಲ್ಲ ಚಾಟ್ ಒಂಜಿ ಬೆಟ್ಟು ಬುಂಡ್ರು ತ್ಯಾಂಪಣ್ಣೆ ಮೂಜಿ ಸುತ್ತು ತಿರುಗಿದು ಸೀದಾ ಬೀರ ಬತ್ತು ಮುಲ್ಲ ಬೂಡ್ದಿನ ಇಲ್ಲಾಡು ಐದು ಬೊಕ್ಕ ರಾಜಕಾರಣಿ ಸೇರ್ನೇ ಬೊಡ್ಚಿ ರಾಜಕೀಯನೇ ಬೊಡ್ಚಿ ರಾಜಕೀಯನೇ ಬೊಡ್ಚಿ ಬಂದು ಮನಿಪ್ಪಂದೆ ಗುಲ್ ಬಂದ್ ಪೊಲಿಟಿಕ್ಸ್ ಬಂದ್ ಆಳ ಇಜ್ಜಿ ಬಂದು ಇತ್ತೆ ಮೌನ ತಟಸ್ಥ ಅಂಚನ ಮತ್ತ ಕತ್ತೆ ಅರ್ನ ಗೋಪಾಲಣ್ಣ ಆರು ಪಾಯಸ ತಿನ್ಪಿನ್ಲ ಬಂದ್ ಮಲ್ತಿನತ್ತು ಬೊಕ್ಕ ರಾಜಕಾರಣಿ ಆಪಿನ್ಲ ಬಂದ್ ಮಲ್ತಿನತ್ತು ಬೊಕ್ಕ ಆರು ನನ್ನೊಂಜಿ ಬಂದ್ ಮಲ್ತೀರ ಅವು ಗೊತ್ತು ಎಂಜಿನ ಅರೆಗಿ ಈ ಬಯ್ಯ ಬರ್ನ ಒಂಚೂರು ಪಾಡ್ನ ಬೇಸೊಂದು ಕತ್ತಲೆ ಕತ್ತಲೆ ಅನಗ ಕೆಲವು ಸರಿ ದೋಸೆ ಕುಲ್ತಿನ ಜಾಸ್ತಿ ಅಂದು ಒಂಜಿ ನಾಲ್ಕು ಜನನು ಆಪದ ಬಿತ್ತಲ್ ದಕ್ಕಲು ಇಡ್ತೆ ನಾಲ್ಕು ಜನ ಅವು ಏರ್ನ ಮೇರ್ನ ಕಂಪನಿ ಏಪಲ ಗ್ಯಾಂಗ್ ಮೇರ್ನೊಟ್ಟಿಗೆ ಅಂಚ ರಾತ್ರಿ ಬರ್ನ ಒಂಚೂರು ಪಾಡ್ರೆ ಹೋಪಿನ್ ರಾತ್ರಿ ಬರ್ನ ಪಾಡ್ರೆ ಬಂದಾಗ ಮಧ್ಯರಾತ್ರಿ ಆಪುನು ಆನಗ ಅಂಚ ಅಂಚ ನಾಲ್ಕು ಜನ ಪೋಯರ್ ಸಾಧಾರಣ ಪಾಡಿಯರ್ ಪಾಡ್ದು ಪಿರ ಇಲ್ಲಡೆ ಎತ್ತವರ ಬರ್ರೆಂಡವು ಮತ್ತೆ ಮೆರ್ನೊಟ್ಟಿಗೆ ಎತ್ತರ ಬರ್ರೆಂಡು ಅರ್ಧೋಡು ಓಲೊಂಡು ಕುಲೊಂಡ ಅಂಚ ಬತ್ತೀರಿ ಇಲ್ಲಡೆ ಬತ್ತದು ತಡ್ಡೆ ಉಂಟು ತೆಂಬಣ್ಣೆ ಬಾಕಿಲ್ ಬೊಟ್ಟಿಯರ್ ಇಲ್ಲಡೆ ಬರ್ತದೆ ಬಾಕಿಲ್ ಬೊಟ್ಟಿನಾಗ ಜನಕ್ಕೆ ಬತ್ತೀರ್ ಜತ್ತೊಂದು ಅದು ಬಾಕಿಲ್ ಎತ್ತೀರ್ ಬಾಕಿಲ್ ದೆತ್ತಿನೇ ಚಾಂಪಣ್ಣೆ ಜಾನಕರ ಪಂಡಿನೇ ಗೊತ್ತುಂಡೆ ಎಂಜಿನೆ ಒಂದು ಚಾಂಪಣ ಇಲ್ಲ ಅತ್ತ ಐಕೊಂಡ್ರೆ ಜಾನಕಕ್ಕ ಅಂದು ಈ ಚಾಂಪಣ ಬುಡದಿ ಜಾನಕಿ ಅತ್ತ ಅಂದು ಅಪ್ಪ ನೆಟ್ಟು ಎಂಕಲ್ ಐದು ಜನ ಉಂಟು ಚಾಂಪೇರು ತುಕಪ್ಪನ್ ಬಾಕಿ ನಾಲ್ಕು ಜನ ಪಿರಬೋಪ ಅಂದ್ ಬಂಡೆ ಈತಿಕೆ ಎಣ್ಣೆ ಜಾನಕಕ್ಕ ಮೇರ್ನ ಮುಸುಂಟು ತಾಗುಲಕ ಬಾಕಿಲ್ ದಡಕ್ ಕಂದು ಪಾಡ್ನಿ ಉಲಾಯ್ಟ್ ಚಿಂಪಾಡ್ನಿ ಪಾಡ್ನಿ ಉಂದೆಂತು ಇನೇ ಸರಕುಲು ಮಾತ ಬೈದತ್ತ ಮರೆ ಮುಟ್ಟವರೆ ಆಕುಲು ತ್ಯಾಂಪಣ್ಣನ ಬುಡಿನವಲು ಸೀದಾ ಪೋಯಿನಿ ತ್ಯಾಂಪಣ್ಣೆ ಪುಲ್ಲ ಮುಟ್ಟ ತಡ್ಡೆಡು ಪತಂಗ ಲವ್ಲೆ ಆಡಿಡ್ ಬಕ್ಕ ಈ ಪಾಡಿ ಬಕ್ಕ ರಾತ್ರಿ ಸರಕ್ಲಿನ ಮತ್ತ ಇಲ್ಲ ಮೊಬ್ಬರ ಬಂದ್ ಆತತ್ ಆತತ್ ಕುಡೊಂಜಿನ ಬಂದ್ ಮಲ್ದಿರ ಅವಕ್ಕೆ ಅವು ಇತ್ತದ ಬಾರಿ ದುಂಬುದಾರ ಜವನದಿಗೆ ಶಾಲೆ ಪೋನಾಗದ ಅದೊಂದು ಏಸ ಪಾಡ್ನ ಬಾರಿ ಮರಲಲ್ಲಿ ಏಸ ಬಣ್ಣ ನಮ್ಮ ಶಾಲೆ ಮಾತ ಫ್ಯಾನ್ಸಿ ಡ್ರೆಸ್ ಬಂದು ಛದ್ಮವೇಷ ನೆಕ್ ಮಾತ ಜವಣಿಯರ ಮಾತ ಸೇರಿಯರು ಮೇರೆ ನಾಲ್ಕು ಜನ ಜವಣಿಯರ ಮಾತ ಸೇರಿಯರು ಪುನಃ ತೇಸ ಪಾಡ್ನಿ ಅಂಡಿ ಸರಿ ಪುನಃ ಪುನಃ ತೇಸ ಪಾಡ್ನಿ ತೂಕ ಕಾಂಪಿಟೇಷನ್ ಪ್ರೈಸ್ ಸಿಕ್ಕುನ ಚಂದ ಮೇರೆ ಪುನಃ ಮಣ್ಣ ಪುನಃ ಸೋಕವಾಡು ಬಾರ್ ಸೋಕವಾಡು ಬಂಡದು ಅಕ್ಕಲ ಸಾಲ ಡ್ರಾಯಿಂಗ್ ಮಾಸ್ಟರ್ ಲೆತ್ತೊಂಬತ್ತೇರು ಮಂಡೆ ಮಾತ ಪೊರ್ಲು ಒಂದು ಸೆಲೂನ್ ಬೋದು ಗೀಸದು ಬತ್ತೇರು ಪೊರ್ಲು ಮೇಕಪ್ ಮಾತ ಮಲ್ತೀನಿ ತ್ಯಾಂಪಣ್ಣೆ ಪುನಃ ಪುನಃ ತ್ಯಾಂಪಣ್ಣೆ ಪುನಃ ತ್ಯಾಂಪಣ್ಣೆ ಬಾಕಿ ಮಾತ್ರ ತುಂಬುನ ಭಜನೆ ಮಾಡ್ಕೊಂಡು ಬೈತೆ ಒಂದು ಎಡ್ಡ ದೋಸೆ ನಗ್ಲಿತ್ತಾರೆ ಕಾಸು ತಗೊಳ್ಳು ಮಾತ ಅಕ್ರು ಮಾತ ಒಂತೆ ತಬಲೆ ಹಾಕಿ ಬಿಲ್ಲ ಭಜನೆ ತಗಲಿ ಮಾತ್ರ ಲೆತ್ತೊಂಬ ಇದ್ದೀರಿ ಲೆತ್ತೊಂಬತ್ತು drawing master makeup ಮಾತಾಂಡು ಚಟ್ಟ ಮಾತ ಕಟ್ಟನು ಚಟ್ಟೋಡು ತ್ಯಾಂಪಣ್ಣನ ಪುಣ ತಲಕ ಜೆಬುಡಾಂಡು ಕಟ್ಟದು ಬೊಲ್ದು ಕುಂಟು ಪಾಂಡು ಪೊರ್ಲು ಕೈತು ಪುರಿ ವಲಡು ಕಟ್ಟಂಡು ಪಂದರ ವಲ್ಯ ಇಂದು ಭಜನೆ ಮಾತ ಶುರುವಾಂಡು ಬಾರಿ ಲೋಕದ ಭಜನೆ ಅಂಡು ನೀರ ಮೇಲಿನ ಗುಳ್ಳೆ ಅವು ಒಂದು ಭಜನೆ ಅಂಡು ಶಾಲೆಗೆ ರಡ್ ರಡ್ ಸುತ್ತು ಬತ್ತಂಡು ರಡ್ ರಡ್ ಸುತ್ತು ಬತ್ತದ ಬೊಕ್ಕ ಶಾಲೆ ಸ್ಟೇಜ್ ಉಂಡತ್ತ ಸ್ಟೇಜ್ ಇದ್ದಾಡೆ ಪೋಂಡು ಇನ್ಸ್ಪೆಕ್ಟರ್ ಮಾತ ತುಯ್ಯರು ತೂದಾದ ಒಂದು ಸ್ಟೇಜ್ ಬರಿಕ್ ಪೋನಾಗ ಅನೌನ್ಸ್ ಮಾಡ್ತೀರಿ ತ್ಯಾಂಪಣ್ಣ ಮತ್ತು ಗ್ರೂಪಿಗೆ ಫಸ್ಟ್ ಪ್ರೈಸ್ ಪುನಕ್ ಫಸ್ಟ್ ಪ್ರೈಸ್ ಬತ್ತಿನೇ ತಟ್ಟು ಪುನಃ ಅಲ್ತಿರ್ದು ಶಾಲೆದ ಕಾಂಪೌಂಡ್ ಬುಡ್ದು ಮಾರ್ಗೋ ಬತ್ತಿನ ಮೆರವಣಿಗೆ ಮೆರವಣಿಗೆ ಇಂದೇನು ಮಾತ ದೂರ ಉಂಟೊಂದು ತ್ಯಾಂಪಣ್ಣ ನಮ್ಮೆ ಸೋಂಪಣ್ಣೆ ತೂಂದೇ ಇತ್ತಿರು ಇಲ್ಲ ಹೊಂತೆ ಮಗಿ ಒಂದು ಏಸ ಪಾಡೋಣ ಎಂಚಿನ ಏಸ ಪಾಡುವೆ ಎಂದು ಶಾಲೆ ದುಲಾಯ್ ಪಾತೆರ್ರಾಯ್ಜಿ ಗೇಟ್ ಬುಡ್ದು ಪಿದೆ ಬಣ್ಣಗ ಅಲ್ಪನೆ ಕಾತು ಉಂತಿನಿ ಪುನಃ ತುಮ್ಮಿನ ಪುರ್ತು ನೂಕಿನಿ ತ್ಯಾಂಪಣ್ಣನ ಬೋಲ್ದು ಕುಂಟು ಪಾತಿನಿ ಚಟ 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 ನಾಲ್ಕೊಡ್ನಿ ತ್ಯಾಂಪಣ್ಣಗ ಬಂದೇನ ಪುನಃ ಮುಳ್ಳು ಕೈ ಗಟ್ಟಿ ಕಡ್ನತ ಪುನಃ ತುಮ್ಮನ ಕುಳಿಯಾರಲ್ಲ ಜಿರ್ಮೆ ಅಂದ ಮಗ ಸುರುಟು ಸೈಪಿನಿ ಯಾನ ಈ ಬಂದು ಕೂಡ ನಾಲ್ ಬೆಟ್ಟ ಮಾರ್ರೆ ಅಂಚ ಆನಿ ಹಿಡ್ದು ಬೊಕ್ಕ ಮೇರಿ ಏಸ ಪಾಡ್ನಲ್ಲ ಬಂದು ಅಂಚ ಮೇರಿ ಇತ್ತದೋಜ್ ನೆಂಕ್ ಮೇರಿ ಪೂರಾ ಬುಡ್ದು ಬುಡ್ದು ಲಾಸ್ಟ್ ಜೀವನೇ ಬಿಡ್ಪೇರ ಅಂದು ಜೀವ ಬಿಡ್ಪೇರು ಮೇರಿ ಇಂಚರ ಅಂಡ ನಮಸ್ಕಾರ ತೆಂಪನ್ನ ಎಂಚಲ್ಲರಿ ಓ ನೋನಯ್ಯನಯ್ಯ ಅಂದಪ್ಪ ಬಲ ಮಾರಾಯ ಆಯ್ ಪಿಟ್ಟರ್ ಸೇಕರೆ ತಿಕ್ಕಿ ಗೇರೇಜಿದ ಪಿಟ್ಟರ್ ಐತರ ಒಂಜಿಗಳಿಗೆ ರಜೆ ಎತ್ತನಲ್ಲ ತೆಂ ಮೇರೆಗೆ ಬರ್ರೆ ಪೂಜಾ ನೋನ ಎನ್ನಕ್ ಬಂದು ಪಂತಾರಿಗೆ ಇರೆ ಅಂದಪ್ಪ ಅಂಚ ಬೇಜಾರಂಡ ಐತರ ತಿನ್ನಿ ನಾನು ಹಿರಿಯರ್ದ ಪಾತಿರ್ದು ಪೋಯಿನ್ ಬತ್ತೀನಿ ಎಂಚಲ್ಲರಿ ಇಂಚೊಂಡು ಇಲ್ಲಡೆ ಬದ್ದು ಗಡ್ಡದೆಪ್ಪ ಅನಿತ್ತೆ ಅವಂದು ತೆಂಪನ ಅಂತ ಗಡ್ಡದೆತ್ತೊಂದೇ ಉಲ್ಲಾರು ತೆಂಪನ್ನ ಒಂಜಿ ಸಂಗತಿ ಅತೆ ನಮ್ಮ ಇತ್ತೆ ಈ ಬಾರ್ಗ್ ಪೂರ ಪೋದು ಪರ್ರೆ ಬಲ್ಲಿ ಆನಿನ ಐತರತ ಒಂಜಿ ಪರಿಯರೆ ಪೋಯಿನಿ ಒಂಜಿ ಗ್ಲಾಸ್ ಬಿಯರ್ ಅವಲ್ಲ ಒಂಜಿ ಬಾಟ್ಲಿ ಬಿಯರ್ ಆಂಡ ಒಂಜಿ ಗ್ಲಾಸ್ ಪರ್ಪಿನಿ ಯಾನ್ ಬೊಕ ಏರ್ಲ ಕಂಪನಿಲಿ ತುಂಬೋಪಿ ನೀ ಏರ್ಲ ತಿಕ್ಕಿಜೇರಿ ಕಂಪನಿಯ ಅತ್ತಪ್ಪ ಫ್ರೆಂಡ್ ನಕುಲ್ ಮತ್ತ ಅಶೋಕ್ ರಾಜೇಶ್ ಮಾತ ತಿಕ್ಕುವಿರಿ ಇಂಕ ಜವಾನಿರಕುಲು ಎಲ್ಲೆ ಹುಡುಗನಕುಲು ಅಕುಲು ತಿಕ್ಕಂಡಲ್ಲೇ ತುಂಬೋಪೇನೆ ಅಂದಪ್ಪ ಅತ್ತೆ ಅಕ್ಲೆ ಬಾರಿ ಆನ್ ಪಂಡ ಬಾರಿ ಆನ್ ಇಜ್ಜಿನ ಒಂಜಿ ಗಲ್ಗೆಲ್ಲ ಆಪು ಜಕ್ಲಿ ಮರ್ಲು ಅಂಚ ಇನ್ ಎಂಕುಲು ಒಂಜಿ ಕುಲ್ದು ಬಿಯರ್ ಪಾಡೊಂದು ಇತ್ತ ಆತ್ ಪುರ್ತನಗ ಬೇತೆ ರಡ್ಡು ಜವನೀರ್ ಬತ್ತೀರು ಅಂದಪ್ಪ ಒಟ್ಟಿಗೆ ಜವನೀರ್ ರಡ್ಡು ಜವನೀರ್ ಬತ್ತೀರು ಒಟ್ಟಿಗೆ ನಾಲ್ ಜವನೀರ್ ಅಂಡ್ ಮೊಕ್ಕಳು ರಡ್ಡು ಜನರ ಅಪ್ಪ ಪೋಯಿರು ರಡ್ಡು ಸೈಡ್ ದಕ್ಲೆ ತಂದೋಡು ಇಜ್ಜಿ ದಾಯ ಪಂಡ ರಡ್ಡು ಜವನೀರ್ ಮೊಕ್ಕಳು ಎನ್ನೊಟ್ಟಿಗೆ ಇತ್ತಿನಕುಲು ಪಿಕ್ಚರ್ ಪೋಯರ್ ಅಪ್ಪ ಪೋಯಿರು ಹೊಸತ್ತು ರಡ್ಡು ಜನ ಬತ್ತದು ಆ ಕಲೆ ಗುರ್ತಲಜ್ಜಿ ಸಾವುಲಜ್ಜಿ ಎಂಡ ಬತ್ತು ಪಂಡೇರು ನಮಸ್ಕಾರ ದಾನೆ ಗುರ್ತೈತಿಲೇಕೆನೆಪ್ಪ ಅಂದ ಗುರ್ತಜ್ಜಿಂಕ್ ಮಾಸ್ಟ್ರೇ ದಾನ್ ಎಂಚೊಲ್ಲರು ಇತ್ತ ಮಾತ ಬಾರ್ಡ್ ಬತ್ ಪಾಡ್ರೆ ಬಲ್ಲಿ ಕಚ್ಚಮರ್ ಮಾತ ಎಡ್ಡೆ ಅಪ್ಜಿ ಕಂಡಬಟ್ಟೆ ರೇಟ್ ಮಾತ ಪಂಡೇರ ಅಂದ್ ಯಾನ್ಲ ಪಂಡೆ ಅಂದಪ್ಪ ಕಚ್ಚಮರ್ ಪೂರ ಎಡ್ಡೆ ಅಪ್ಜಿ ಯಾನ್ ಮೂರನೇ ದಿನ ಪಿಸ್ಕರಿ ರೈಸ್ ಉಂತೆ ಇಂಕ ಬಂಜಿಡು ವಾಯಿಲ್ ಹಾಕದ ಪಿಸ್ಕರ್ ಅಂದಪ್ಪ ಪಿಸ್ಕರ್ ರೈಸ್ ಅವು ಇರೇ ಮಾತ ಗೊತ್ತು ಜೀರ್ ಬಾರ ಪೂರ ಪೋಪು ಜರತೆ ಆ ಕಡೆ ಪಾತೇರಿ ಒಂತೆ ಪುರ್ತನ ಅಕುಲ್ ಒಂಜಿ ಕ್ವಾರ್ಟರ್ ಕಂತ ಪಾಡಿಯರು ಪಾರ್ದಾದ್ ಎಂಕುಲ್ ಪೂರ ಪಾತೇರಿ ಅಕುಲ್ ಪೋಯೇರು ಪೋದನಗ ಯಾನ್ ಕುಲ ಒಂದಿತ್ತೆ ಒಂತೆ ಪೊರ್ತನಗ ಆಯೆ ಸಪ್ಲೈರ್ ಉಲ್ಲೇತ ಆಯೆ ಬಿಲ್ ಕಂತ ಕೊರಿ ಬಿಲ್ ಕಂತ ಕೊರ್ಪಿನ ಬಿಲ್ಲು ತೂಪೆ ಆ ಕ್ವಾರ್ಟರ್ದ ಬಿಲ್ ಎನ್ನೆಟೆ ಉಂಟು ನಿನ್ನೆಟನಾ ಅಂದಪ್ಪ ಯಾನ್ ಕೇಂಡಂದು ಏರ್ನ ಎನ್ನತ್ತತಿ ಎನ್ನ ಬಿಲ್ ಅತ್ತತಮ್ಮ ಪಂಡೆ ಅನಾಡ ಐಕ್ ಪಂಡೆ ಆಕುಲು ಇರಡ ಪಾತಿರೊಂದಿತ್ತೇರು ಇರ್ನ ದೋಸ್ತಿ ಅಲ್ಲತ್ತೆ ಬೋಡ ಅಕಲ ಗುರ್ತನೆ ಇಜ್ಜಪ್ಪ ಎಂಕ್ ಖಾಲಿ ಅಕುಲು ಎಂಡ ಕಚ್ಚಮ್ಮ ರೆಡ್ಡೆ ಪೂಜಿ ಅಂಚ ಅಂಚಂದ ಅಕುಲು ಪಾತಿರು ವೇಟರ್ ಬೇಜಾರಾಂಡಪ್ಪ ಖಾಲಿ ಇತ್ತಿನವೇ ಕಾಸು ಪೂಜಿದ ಕೊರಿಯೆ ನಾನು ಮಿತ್ತು ಬಾರು ಪೋಯನ್ ನೆಕ್ಕೆ ಅಲ್ಲ ಬೋಪುಜಿ ನೆಕ್ಕೆ ಅಲ್ಲ ಬಾರ್ ಗೋಪುಜಿ ಆ ಪರಿಚಿತ ಎಡ ಪಾತಿರನೆ ಬಲ್ಲಿ ಶಾಪ ಶಾಪಿಗೆ ಅಂಚ ಯಾನ್ ಗಡ್ಡದೆಪ್ಪ ದಾಲ ತೀರುಜೆ ದಾಲ ತಿಗಲೆ ಪೂರ ಪೊತ್ತು ನಿಂಕ್ ಅಂದು ತೆಂಪನ್ನ ಯಾನ್ ಇರ್ ಬನ್ನ ಗಡ್ಡದೆಪ್ಪನ ತುಯ್ಯೆ ದಾನೆ ಇರಿನ್ ಇಲ್ಲಡೆ ಗಡ್ಡದೆಪ್ಪುನು ಕೆಲನ್ ಪೋದು ಗಡ್ಡದೆಪ್ಪರ ಆಪುಜಾ ಸಂಗತಿ ಉಂಡೆ ಒಂಜಿ ನೋನಯ್ಯ ದಾನೆ ಯಾಂದಲ ಪೊಕ್ಕಡೆ ದಾಲ ಇಲ್ಲಡೆ ದೆಪ್ಪುನತ್ತಿಯ ನೋನಯ್ಯ ಎಡು ಸಂಗತಿ ಅದನ್ ಗೊತ್ತುಂಡ ದಾದಪ್ಪ ಸಂಗತಿ ಏನ ಅಮ್ಮೇರ್ನ ವರ್ಷ ಗುಬರ ಪೂರ ದುಂಬು ದಾನ ಮಂದುಂತ ಬೊಕಂಚಿ ಏರ್ಲ ಪಾಪ ದಕ್ಲೆ ಏರ್ಲ ಸೈತಂದಾಂಡ ಅಕ್ಲೆ ಈತ ಕೆಲವು ದಕ್ಲೆ ಪಾಪ ಕುಂಟು ಪೂರ ಪಾಡ್ರ ಗತಿ ಪೂಜೆ ಬೊಲ್ದು ಕುಂಟು ಕೊರೊಂದಿತ್ತಾರೆ ಅಮ್ಮೇರ್ನ ಸವಿ ನೆನಪು ಅಮ್ಮೇರ್ನ ನೆನಪುಗೆ ಅನ್ ಕೊರೊಂತೇನ್ ಈ ಪಾಪ ದಕ್ಲೆ ಕುಂಟು ಪೂರ ಕಣೆ ರಾಪ್ ಜೊತೆ ಅಂದಪ್ಪ ಅಂಚ ಆಕ್ಲೆ ಪಾಪ ದಕ್ಲೆ ಈ ಬೊಲ್ದು ಕುಂಟು ಪೂರ ಕೊರ್ಪುನಿ ಯಾನಿ ಹೆಚ್ಚ ಐಟಿ ಅನ್ ಕೊರ್ನಾಗ ತೀರ್ತು ಬರೆಪೋಯಾನ ಎನ್ನ ಬೇಡ ಬೇಲೆ ದೇಡ ತ್ಯಾಂಪನವರ ಕೊಡುಗೆ ಎಂದು ಇದು ತ್ಯಾಂಪನವರ ಬಟ್ಟೆ ಇದು ತ್ಯಾಂಪನವರ ಕೊಡುಗೆ ಎಂದು ಬರೆಪೋಯಾನ ಸೀಲ್ ಎಡ್ಡೆತ್ತನತೆ ಸೀಲ್ ಬಂಡ ಸೀಲ್ ಎಂಕಲ್ ಮಲ್ಪಾದಿ ಜೊತೆ ಪೆನ್ನಡ್ ಬರೆಪೋ ಪೆನ್ನಡ್ ಬರೆಪೋನ ಅವು ಬಾರಿ ಕಲ್ಲರ್ದ ಪೆನ್ ಅವು ಪೋಪು ಜರ್ದಿನ ಅವು ಅರ್ಧ ಜರತೆ ಪುನಃ ಜೊತೆ ಪೊತ್ತವನತ ಅಂದ್ ಅಂದಪ್ಪ ಅಂಚ ಕೊರೊಂತ ನಮ್ಮ ಮುರಣಿ ಮೇನ ನಮ್ಮ ಸೆಲುಂದ ಸಂಕಪನ ನೇರೊಂಜಿ ಮೆಗ್ಗೆನ ನಮಗೆ ಅಂದ ಅಂದ ಬಾರಿ ಜೋರ ಇಲ್ಲಿಡೆ ಪೋಕ್ರಿ ಆಯಿ ನಾನು ಆಗ್ಲೇ ಒಂಜಿ ಮುರಣಿ ಕುಂಟು ಕೊಡ್ದಿತ್ತೇನೆ ಕೊಡ್ದು ಒಂಜಿ ಒಂಜಿ ವಾರ ಕಲಿದಿಂಡು ಸಂಕಪ್ಪನ ಸೆಲೂನ್ಗೆ ಪೋಯಾನ್ ಅಂದಪ್ಪ ಸಂಕಪ್ಪನ ಸೆಲೂನ್ಗೆ ಪೋದು ಎಡ ಬಂಡೆ ಒಂಜಿ ಕುರೋಪ್ ಮಲ್ಪಾವು ಪಿರ ಪೊಲೀಸ್ ಕಟ್ಟದ ಲೆಕ್ಕ ಆವಡು ಇಂಕೆ ತರೆ ಬೇನೆ ಪುರ ಆಪುಂಡು ಸಂಕ ಕಟ್ಟು ಎಂಜಿನ ಕಟ್ಟ ತಿಗಲ್ಲ ಅಟ್ಟ ಅಂಚ ಕಟ್ಟು ಪುರ ಮನ್ಪದ್ದು ಕುಜಲ್ ದೆಪ್ಪದ ಗಡ್ಡ ಪುರ ತೆತ್ತದ ಬೊಲ್ದು ಕುಂಟು ಪಾಡಿ ತಿಗಲಿಗೆನ್ನ ಅಂದಪ್ಪ ಬೊಲ್ದು ಕುಂಟು ಪಾಡಿ ಪಾಡಿನಪ್ಪ ಅವು ಕುಜಲ್ ಪುರ ಬೂರನ್ ಲೆಕ್ಕ ಪಾಡ್ಜೋರೆ ಈ ದೆಪ್ಪವನ್ನೇ ಜೋಡು ಕುಜಲ್ ಅತ ಇಜ್ಜಪ್ಪ ಯಾನ್ ದಾಯ ಪಂಡ ಈ ತಿಗಲೆ ದಾಯಗಂದಕೇನು ಕುಂಟು ಯಾನ್ ಕುಜಲ್ ದೆಪ್ಪವೆ ಅಂಕ ಕುಜಲ್ ದೆಪ್ಪವನ್ ಪಂಡ ಅಕುಲು ಒಟ್ರಾಸ್ ಕಟ್ಟಿಂಗ್ ಮಲ್ಪಿರಿ ಎನ್ನ ಲೇಡೀಸ್ ಕಟ್ಟಿ ಅತೆ ಯಾನೆ ಕಟ್ ಮಲ್ಪುನ್ ಕನ್ನಡ ತೂ ಅವು ಯಾಡ ಪಂತೇನು ಗೋಪಾಲ ಪುಲ್ತಾಡ ರಾವಡುಂದು ಅವತ್ಯ ಇಂದು ತಿಗಲೆ ಗುಂಡತ್ತ ದಯಪಾಡ್ನಿಗೆ ಎಣ್ಣೆ ತಿಗಲೆ ಈ ಕುಜಲಪುರ ಬೂರ್ನತ್ತ ಐಕೆ ಸಂಕಪ್ಪನ ತಿಗಲೆ ಪಾಡ್ದಿನಿ ಈ ಗಡ್ಡಪುರ ದೆತ್ತು ದಾಯಿ ಬೊಕ್ಕ ಯಾನ್ ಕಿರ್ತು ತೂಪೆ ನೋನಯ್ಯ ದಾನೆ ನಮ್ಮನೆ ಕುಂಟು ಕೊಡ್ತೀನ ಚಾಂಪನವರ ಬಟ್ಟೆ ಎಂದು ಓ ದೇವರೇ ಪುನಕ್ಕು ಪಾಡ್ನ ಕುಂಟು ಇರ್ನ ಮೇಲಿಗೆ ಪುನಕ್ಕು ಯಾನು ಕೊಡ್ತೀನ ಪುನಕ್ಕು ಕೊಡ್ತೀನ ಕುಂಟುಂಡತ್ತ ಎನ್ನ ಮೇಲಕ್ಕೆ ಪಾಡು ಅಂದುಂಡತ್ತ ಆನಲೆ ಕೊಡಿ ಇರ್ಲ ಪುನನ ಅಂದು ಆಂಚಿನ ಎನ್ಯೆ ಪುನತ ಲೆಕ್ಕ ಎನ್ಯೆ ಓ ದೇವರೇ ಕೆಪ್ತ ಅಂಡೆ ಗೊಂಜಿ ಬಿಡ್ತು ಕುಂಟುನ್ ದೆತ್ತಿನ ಅರ್ಧ ಗಡ್ಡೊಡು ಸೀದ ಇಲ್ಲಾಡೆ ಬತ್ತು ಕುಡೊಂಜಿ ಸೆಲ್ ಒಂದಾಡ ಗಡ್ಡದ ಪೆರಂದು ಇಲ್ಲಾಗ ಜನ ಕಡಪುರ ದಿನತ ಓ ದೇವರೇ ತಾನಿಡ್ದೊಕ್ಕೆ ಯಾನು ಪುನಃ ಕುಂಟು ಎನ್ನ ಯಾನು ಕೊಡ್ತೀನ ಪುನಕ್ಕು ಪಾಡಿನ ಕುಂಟುನು ಕೂಡ ಪಿರ ಪಾಡಿನಕ್ಕೆ ನನ್ನ ಕುಂಟು ಪಾಡು ಜಿಂದು ಸೀದ ಇದಿಲ್ಲಡೆ ಬೈದಿನ ಗೊತ್ತು ನಿಕ್ ಆಯ್ಕೆ ದಾನೆ ಮಲ್ಪಡು ಗೊತ್ತು ಅಂಚಿನೇಕ್ ಮಾತಾ ಎಂಜಿನ? ಎಡ್ಡೆ ದೇವಸ್ಥಾನ ಪೋದು ತಿಂತಾರೆ ಕೂಡ ಬರ್ಕತ ಎರೆ ಬಲ್ಲಿ ಪುನಕ್ಕು ಪಾಡಿನ ಕುಂಟು ಇರೇನ ಜೀವಗು ಪಾಡ್ದಿನ ಮನ್ನಗ ಅತ್ ಇಂದುಲೊಂಜಿ ಅಹಂಕಾರ ಬೊಕ ಶೇ ಐಕತೆ ಅಂತೆ ಮೂಲ್ ದೆಪ್ಪೋ ಬರ್ಕತ ಎರೆ ಬಲ್ಲಿ ಆಯ್ ಮಣ್ಣು ತಿಂದು ಪೋಡೆ ಅವು ಸನ್ನಿ ಮೀರ್ದು ಪೋಡೆ ತಿನ್ನೋಡತ್ತ ಐಕ್ ತಿನ್ಪೋಡು ಮಣ್ಣನ್ನು ಅಂದಪ್ಪ ಎಂಚಿನ ಅಂದು ಪುರ ದಾನ ಮಂತಿನ ಲೊಂಜೆ ದಾನ ಮಂತಿಜಿನ ಲೊಂಜೆ ಲೆಕ್ಕ ಆತನ ಶೇ ಕಂಡ ಬಟ್ಟೆ ಏಸಿಗೆದ ಕೆಲಸ ಎಂಚ ಆಯ್ತದ ಕೈ ತುಪ್ಪುನ ಪುರ ಎಂಚುಂಡು ಕೈತು ಒಂದುಲ್ಲತ್ತ ಎಂಕ್ ಪಂಡ ಎನ್ನ ಪಾರ್ಟಿ ಪರ್ಮನೆಂಟ್ ಉಂಡು ಅವೆ ಜವನಿರಿ. ಪನ್ಪೇರು ಪೋನ್ ಮಂತ್ ಪನ್ಪೇರು ಬೊಕ ಏನ್ ಬ್ಯಾಂಗ್ಳೂರ್ ಗೊರರ ಪೋಪೆ ಬ್ಯಾಂಗ್ಳೂರ್ ಪೋನಾಗ ಅಕ್ಕುಲು ಕಾರ್ಡ್ ಬತ್ತ ಏನಲ್ಲಿ ತೋಪಿನ್ ಈ ಉಂಡತ್ತ ಪರ್ದು ಪುರ ಕೈ ತುಪ್ಪನಿ ಇಜ್ಜಪ್ಪ ಪರ್ದು ಪುರ ಕೈ ಪಂಡ ಹೊರರ ಕೈ ತೂಪೇನೆ ಎಂಕ್ ಪಂಡ ಪರಿಯಡಲ ಇಂಕ್ ಕೆಪಾಸಿಟಿ ಉಂಡು ಅಂದ್ ಈ ಪರ್ದು ಕೈ ಪೆದಂ ಪುರ ಕೈ ತೋಜಿ ಪೆದಂ ಕೈ ತೂಂಡತ್ತ ಪಿರವದ ಬೆರಿತಲ ನರಂ ಪುರ ಲಕ್ಕದ ನಾವು ರೇಖೆದ ಲೆಕ್ಕನೆ ತೋಜು ನಿಕ್ ಯಾನ್ ಅಂಚ ಮತ ಕೈ ತಿರ್ಗ ತೂಪಿನ ದಾಯ ಪಣ್ಣಗ ಎಂಡ ಭೂತ ಕನ್ನಡಿ ಉಂಡತ್ತ ಅವೆ. ಅವು ಮಹೇಂದ್ರ ಭೂತ ಕನ್ನಡಿ ಓ ಐಕ್ ಇಷ್ಣುನೊಂದು ಶಕ್ತಿ ಉಂಡು ಓಯ್ ಕೈಕ ಅಂದ ಅವು ಪರಂಡಲ ಐಕ್ correct ಗುಳಿಗನ ಶಕ್ತಿ ತೋಜವು ಉಪ್ಪುನು, ರೇಖೆ. ಇಷ್ಣುನತ್ತ ಐಕ್. ಅಂದಪ್ಪ ಹ್ಮ್. ಇರೆಗ ಆ ಗೊತ್ತು ಜಾತೆ ತ್ಯಾಂಪನ್ನ ಆ ವಡ್ಡಿಯ ನೋನಯ್ಯ ಇವನ್ ಬೆಂದಿನ ಇನ್ನ ಬಂಜಿದ ಬಡಿಗೆ ಬೇನೊಂದುಲ್ಲ ಬೊಕ ಎನ್ನ ಪಗಡೆ ಉಂಡತ ಓ ಮರೋಯ ಕೇಸ ಮರೋಯ ಸಿ ಕೇಸ ಮರುವೆ ಅತ್ತಪ್ಪ ಅವು ಶಂಕ ಕೇಲ್ ಕಡಲ್ ಇರ್ದು ಅಂಚಿರ್ದು ಕನೆದಿನಿ ಅಂದ್ ಪುರೇಲ್ ಪುನತ್ತ ಮಾಮಿನ ಮಗೆ ಫಲ ಹಿಡ್ ನೀಂದದ್ ಪೋದು ಏಲ್ ಕಡಲ್ ಫಲ ಹಿಡ್ ನೀಂದದ್ ಪೋತೀನಿ ನೀಂದದ್ ಪೋದು ಆ ಪಗಡೆನ ಕನೆದಿನಿ ಅಂದ್ ಪುರೇಲ್ ಪುನ ಅಂದಪ್ಪ ಆ ವಡ ಐಕ್ ದೇವರನ ಮಾತ ಉಚ್ಚುದ ಮಾತ ಐಕ್ ಉಂಡು ದಯ ಉಂಡು ಅವು ಇರೇ ಪಂಡ ಗೊತ್ತಾ ಅಂದ್ ಅದು ಹೆಂಗ್ ಗೊತ್ತು ಜೀವನ ಅವು ಇರೆ ಪುರ ಲಕ್ಷಣ ಅಂದಾಜು ತುಪ್ಪುನೇ ಅತ್ತತ್ತ ತೆಂಪನ್ನ ಓ ಅವು ಏರಪ್ಪ ಮೀರ ಪೋಯಿನೇರಿ ಇರ್ನ ಮಿಸ್ಸಸ್ ಅತ್ತ ಬಗೆರೆ ಅಪ್ಪೆನ ಓ ಮಿಸ್ಸಸ್ ಅತ್ತೆ ಅವು ಅಂದ್ ಮಿಸ್ಸಸ್ಸೇ ಬಗೆಂಜಿನ. ಆರ್ ತುಯ್ಯರೆ ಮಾತ್ರ ನಮ್ಮ ರಾಜೀವ್ ಗಾಂಧಿ ಐತಿನ ಟೈಮ್ ಅನ್ ಟಿವಿ ಒಂದಿತ್ತೆ ಎಂಚಿನ what ಇಂಕ್ ರಾಜೀವ್ ಗಾಂಧಿ ಬಂಡ ಬಾರಿ ಮೋಕೆತಿ ಅಂದ್ ಜವಾನಿ ಬೊಕ ಏಪಲ ಇಂಕ್ ಯಾನೋರ ಬೊಂಬೈ ಪಂಡ ಇಂಚ ಕೈತು ಒಂದಿತ್ತೆ ಹ್ಮ್. ಆರೆಗ್ ಬಾರಿ ಅಂಡ ಏರ್ನ ರಾಜೀವ್ ಗಾಂಧಿ ಅಂದಪ್ಪ ಒಂಜಿ ದಿನ ನೆಕ್ಕಾನಾಡ ಗೋಪಾಲಡ ಪಂತೆ ಪುಲ್ತಾಡಾರ ಅವಡುಂದು ಜೋಕ್ಲಿಗೆ ಆ ಕಡೆಪ್ಪ ಜೋಕ್ಲಿಗೆ ಹಾಕೊಂಡ ನೆತ್ತೆರ್ ಗಟ್ಟಿ ಕಟ್ಟು ಆಕೆರೆ ಬಲ್ಲಿ ಖಾಲಿ ಬೊಬ್ಬೆ ಪಾಡ್ದು ಪೊಡಿ ಪಾಡು ಜೋಕ್ಲಿ ಅವು ಅತ್ತಿ ಅನ್ನೋನಯ್ಯ ಅವು ಎನ್ನಲ ಗೋಪಾಲ ಒಂಜಿ ಪಾತೆರ ದುಂಪಾಡು ದುಂಪಾಡು ನೀನು ಓಡೆ ದಾಯಕಪ್ಪ ಅವು ಪುಲ್ತಾಡರ್ ಪುಲ್ತಾಡರ್ ಪನ್ಪರ್ ಅವು ಎನ್ನಲ ಗೋಪಾಲ ಒಂಜಿ ಪಾತೆರ ದುಂಪಾಡು ದುಂಬು ದುಂಬೋಡು ಓಡೆ ಓಡು ನಿನ್ನ ಹಾ ಪನ್ನಿಯ ಪನ್ಪೆ ಯಾನ್ ಡೆಲ್ಲಿಗೆ ಮುಟ್ಟ ಪೋಯತಾ ಹಾ ಅದೇ ಬೋದಾನ ಅಂದ್ ಡೆಲ್ಲಿ ಪೋತೆ ರಾಜೀವ್ ಗಾಂಧಿ ನಡೆ ಹಾ, ಹೌದಾ? ಹಾ. ಅಂಚೆ ರಾಜೀವ್ ಗಾಂಧಿ ಲಂಚನೆ ಎಂಜಿನ? ಏಪಲ ಆರು ಕೈ ತೊಜಿ ಪೋನ್ ಅಂಡೆ ನಾಡನೆ ನಿಂದನೇನ? ರಪ್ಪ ಒಂಜಿ ಫೋನ್ ಮಂತದ್ದು ಪನ್ಪೇರೆಂಡ ಅವ್ ಜವಾನಿ ಅತ್ತಾರ. ಯಾನ್ ತಿಕ್ಕಿಜಿಂಡ ಆರ್ನ ಸೆಕ್ರೆಟರಿನ ಟೌನ್ ಹಾಲ್ದ ಆಡೆ ಕಡಪುರುವೆರು ಯಾನ್ ಉಲ್ಲೆ ನಾಪನ್ ನಾಡ್ರೆ ಅಲ್ಪ ಲಾಟ್ರಿ ಮಾರ್ನಕ್ಲು ಉಲ್ಲೆರತ ಹಾ. ಅಕುಲು ಇಂಪ್ರೂವ್ಮೇಷನ್ ಕೊರ್ಪೇರು ನಿಕ್ ಕೊರ್ಪಿನ ಅಂದಪ್ಪ ಅವೇ ಪಂಡ ಪುಲಿ ಹಾ ಬೊಡ್ಜಿ ಪನ್ ಅಂಚೆ ರಾಜೀವ್ ಗಾಂಧಿ ಐತಿನ ಟೈಮ್ಡು ಹಾ. ಯಾನ್ ಡೈಲಿ ಟಿವಿ ತಗೊಂಡಿತ್ತೆ ಒಂಜಿ ದಿನಲ ಮಿಸ್ ಆಪುಜಿ ಪಂಡ ಆಜಿ ಗಂಟೆ ಕರೆಕ್ಟ್ ಬತ್ತದು ಯಾನ್ ಟಿವಿ ತಗೊಂಡಿತ್ತೆ ಹ್ಮ್, ಟಿವಿ ತೂನಾಗ ಐಟೊಂಜಿ ರಾಜೀವ್ ಗಾಂಧಿನ ಕೇರ್ ನೀರು ರಸಾಯನ ಏರ್ರಿ ಏರಿ ಏರ ಸಾವು ಒಂಜಿ ಏರಿ ರಸನಿ ಏರಿ ಏರ ಸಾವು ರಸನೆ ಸನ್ನಿ ಮಿರ್ದು ಪೋಡಾಯ್ ದಾಯಕಿರಿಯಪ್ಪ ಅಂಚಿನೊಂಜಿ ವ್ಯಕ್ತಿನ ಹ್ಮ್. ಸನ್ನಿ ಮಿರ್ದು ಪೋಡಾಯಗ್ ಐತೊಟ್ಟಿಗೆ ಏರೊಂಜಿ ಪೊನ್ನುಲ್ಲೆಲ್ಲ ಸುಬ್ಬಾ ಅಲೆಲೆ ಕಾನೆ ಇರ್ನ ಮಿಸ್ಸಸ್ ಎನ್ನ ಬಡಜಿ ಸುಬಲ ಕೊಲ್ಲಲ್ಲ ಅಂದಪ್ಪ ತುಯ್ಯರೆ ಹೆಚ್ಚಿನ ಬಾತಿರ್ ಅಂಚೆನೆ ಇರೆ ಗೊತ್ತಿ ಜಾಂದ್ ಅಲ್ಲೆಲೆ ಕಾನೆ ಅಲ್ಲ ಕಾನ್ ಎನ್ನ ಬಡದಿ ಗುಜಾನಕ್ಕೆ ಆತುಂದಾಂಡ ಆ. ಪೊಲೀಸ್ ದಗ್ಲೆಗೆ ಎನ್ನ ಬಡದಿ ಕೊಡ್ದು ರಡ್ ಲಾಕ್ ಸದ್ಯ ತುಂದು ಆರಾಮ ಮಾಡಿತುದು ಏನ್ ಗೊತ್ತುಂಡ ಬೊಕ ಇರೆಗ್ ಮಿಸ್ಸಸ್ ಮಿಸ್ಸಸ್ ಪೋಣ ಆತೆ ಪೋಣ ರಡ್ ಲಾಕ್ ಸದಿಕ್ಕಿಜೆ ಇರ್ಬೇತೆ ಅವರು ಈ ಬಗ್ಗೆ ಎನ್ನ ಸುಬ ಎನ್ನ ಬಡದಿ ಲೆಕ್ಕ ಮನ್ಪತ್ತ ಮಾರ ಈ ಮಣ್ಣು ಬುಡ್ದು ಬೇರೆ ನಿಕ್ಕು ಅತಿ ಯಾನ್ ಪಂಡಿನಿ ಪಂಡ ನಿರೆಕರೆ ತಕುಲ್ ಬನ್ನಗ ಮಾತ ಪನ್ನೊಂದಿತ್ತೇರು ಸುಬ ಲೆಕ್ಕ ನೀರ್ನ ಮಿಸ್ಸಸ್ ಅಕ್ಲೇ ಮಾರ್ಲ ನಿಕ್ಲ ಮಾರ್ಲ ಅಂಚೆ ನವಿನ್ ಕೇಂದು ಪಂಡಿನಿ ಆ ಹೌದಾನೆ ಇರ್ನ ಮಲ್ಲ ಮಗೆಲಾ ತಂಡಸ್ಬೋದು ಪದ್ಯ ಪನೊಂದುಲ್ಲೆ ಬೊಕ ಎಲ್ಯ ಮಗಲ್ಲಾ ತಂಡಸ್ಬೋದು ಪದ್ಯ ಪನೊಂದುಲ್ಲಾಲು ಬೊಕ ಇರ್ನ ಎಲ್ಯ ಮಗಲ್ ಬುಕ್ ಕೊಡ್ತಿ ಅಕೇರಿದಾಲು ಅಲ್ಲಾ ಪೋದು ತಂಡಸುಡು ಪದ್ಯ ಪನೊಂದುಲ್ಲಾಲು ಬೊಕ ಇರ್ನ ಮಿಸ್ಸಸ್ಲಾ ತಂಡಸ್ಬೋದು ಪದ್ಯ ಪನೊಂದುಲ್ಲೇರು ಹೌದಾನೆ ಮಾತಿರ್ಲ ತಂಡಸ್ಬೋದು ಪದ್ಯ ಪನ್ಪಿನಿ ಸಂಗೀತಗಾರನಕುಲ ಇರ್ನ ಮಾತ ಜೋಕುಲು ಬೊಕ ಇರ್ನ ಮಿಸ್ಸಸ್ ಪುರ ಸಂಗೀತಗಾರನಕುಲ ಸಂಗೀತಗಾರನಕುಲ ಅತ್ಯನೋನಯ್ಯ ಓ ಆ ಪದ್ಯವನ್ ಪುಂದಾಯ ಗೊತ್ತುಂಡ ದಾಯಿಗಪ್ಪ ಎಂಕಲ್ನ ಪಾಯಕನೆದ ಉಲಾಯಿ ಐಕ್ ಕೀಲಿಜ್ಜಿ ಓ ದೇವರೇ ಐಕ್ ಪದ್ಯ ಪನೊಂದಿತ್ತು ನೇರ್ಲ ಬಣ್ಣ ಗೊತ್ತಾಪಡತ್ತ ನೆಟ್ ಪಾಯಕನೆ ಉಳ್ಳಿರು ಬಂಡದು ಐಕೋಸ್ಕರ ಅಕುಲು ಪದ್ಯ ಪನ್ಪುನ್ ಕೀಲಿಜ್ಜ ಅಂದೆಕ್ಕೆ ಉಲಾಯಿ ಐಕೊಂಜಿ ಮಲ್ಲ ಮರತ ಕುಟ್ಟ್ಯಾಕೆ ರಾಪುಜ ಗಲೇಜಿ ಕುಟ್ಟಿನ ಮಂಡೆ ಹಾಕುನ್ ಆ ನೆಕ್ಕೆ ಪನ್ಪುನಿ ಅನ್ ಪುಲ್ಕೆ ದಡ್ಡ ರಾವಡೊಂದು ಗೋಪಾಲಡ ಕೆಂಪಣ್ಣ ಎಂಜಿನ ತಾಯಿಗೀರಿ ಯಾನ್ ಬತ್ತಿನಪ್ಪಗ ಬತ್ತಿನಪ್ಪಗ ಏಪಲ ಈರ್ಲ ಗೋಪಲಿಲ ಏಪ ತುಂಡಲ ಯಾನ್ ಬತ್ತಿನಪ್ಪಗ ಎನ್ನ ಎದುರುಡು ಪುಲ್ಕೆ ದಡರು ಪುಲ್ಕೆ ದಡರು ಪನೊಂದುಲ್ಲರು ದಾನ ಎಂಕ ಅರ್ಥಾಪುಜಿಂದ ಎಂಕ ಮಾತ ಗೊತ್ತುಂಡು ಫ್ರೆಂಡ್ಶಿಪ್ ಆಲಯರ ಬಲ್ಲಿ ನಿಷ್ಠರ ಬಲ್ಲಿ ಯಾನ್ ಮನಿತಿಜಿ ದಾನ ಈರೆಗೆ ಎನ್ನ ಮಿತ್ತು ಪ್ರೀತಿ ಇಜ್ಜ ಪ್ರೇಮ ಇಜ್ಜ ಒಂಚೂರ್ಲ ಪ್ರೇಮ ಭಾವನೆ ಇಜ್ಜ ಎಂಜಿನ ಪ್ರೇಮ ಭಾವನೆ ದಾನ ಈರ ಅಂಚಪಾತಿರ್ನು ತೊರಕೆದ ಅವಳು ತೊರಕೆದ ಬಿಲ ಆ ಗೋಪಾಲ್ ಗೋಪಾಲ್ ಓಯ್ ಗೋಪಾಲ್ ಗೋಪಾಲ್ ದಾನೆ ಲೆಪ್ಪುನ ಕೇಂಜ ಓಯ್ ನೋಣೇರಂದು ಬೊಕೇರಿ ಅತ್ ಎಂಕೇರ ಒಂಜಿ ಪೊಂಜೋಲು ಎತ್ತಿರ ಕಾಣ ಅಂಚೆ ಅನ್ಪಿರ ಮಗರಂದೆ ಸೀದಾ ಪೋಯಿನ್ ಸರ್ತ ಪೊಂಜೋಲು ಎತ್ತಿಲ ದಾನೆಮ್ಮ ಇಂಚಿನ ಇಂಚಿನ ಪಾತಿರಂದುಲೆ ದಾನೆ ಪೊಂಜೋಲೇಕ ತೋಜಣ ನಿಕ್ ಅತ್ ಲೆತ್ತಿಲ ಕಾಂಡು ದಾಲ ಪ್ರೇಜ ನಿಜಮ್ಮ ನಿಕುಲ್ ಜವನೇರು ಒರಿಯಲ್ಲ ನಂಬೆರೆ ಬಲ್ಲಿ ನಾನು ಅಡೆ ತೇಂಪನ್ನಂಡೆ ಐತರ ರಜೆತ ಮೋಕೆಡೊಂಜಿ ಪ್ರೀತಿದ ಭಾವನೆ ಡಾರೆನ್ ತೂದು ಬರ್ಕ ಅಂದು ಪೋಯಿನಿ ಆರ್ಲ ದಾದನೆ ಯಾನ್ ಪಾತಿರ್ನ ಪಾತಿರ್ನ ಪುಲ್ಕೆ ದಡರು ತೊರಕೆದ ಬಿಲ ಇಂಚಿನ ಇಂಚಿನ ಪನೊಂದುಲ್ಲೇರು ಎಂಕವು ದುಂಬು ಪೂರ ಪಂತಿನ ನೆನಪಿತ್ತು ನಿಕುಲು ಆಂಡ ಆರ್ ಪನ್ನಗ ಎಂಕ ಅಂದಜಾಂಡಮ್ಮವ ಆರ್ ತೊರಕೆದ ಬಿಲ ಎಂಕೆ ಪನ್ಪಿನಿ ಯಾಂದನೆ ಎರುವ ತೊರಕೆದ ಬಿಲ ಪನೇರೆ ಎಂಕ ಅಂದಜಾಂಡ್ ಕೋಪ ದಾಲ ಬಲ್ಲಿ ಐಕ್ಯಾನಿ ತೆರಡು ಕೋಪ ಕೋಪ ನನ್ನ ಪಾತಿರ್ನಿಜ್ಜಿ ಗೇಸಿಗೆ ಅಂಚಿನ ಕಡೆ ಪಾತಿರುಡು ಅರಡ ಕೋಪ ಮಾಲ್ತ್ರೆಡಪ್ಪ ಅರಡ ಕೋಪ ಮಾಲ್ತ್ರೆಡೆ ದಾಯಕ್ ಬೊಕ್ಕ ಅರಡ ಕೋಪ ಅಲ್ಪುನಿ ಬೊಕ್ಕ ಯಾನ್ ಮುರನಿ ಮಾರ್ಕೆಟ್ ಪೋನಗ ಅರ್ನ ಬೊಡಿದಿ ಜಾನಕೆಕ್ಕ ತಿಕ್ಕಿ ಜಾನಕೆಕ್ಕ ಅಂದ್ ಮಾರ್ಕೆಟ್ ಅರಡ ಪಂಡೇನ ಇರ್ನ ಕಂಡನೆಗೆ ಎನ್ನ ಮಿತ್ತ ಒಂಚೂರ್ಲ ಮೋಕೆಜ್ಜಿತ್ತೆ ಪ್ರೀತಿಜ್ಜಿ ದಾನೆ ವಂಚ ಅಂದ್ ಕೇಂಡೆ ಐಕ್ ಆರ್ ಪಂಡೇರು ಇರ್ನ ಮಿತ್ತು ಮೋಕೆ ಬುಡ್ಲಿ ಎನ್ನ ಮಿತ್ತೇ ಅರೆ ಮೋಕೆಜ್ಜಿ ಒಂಚೂರ್ಲ ಬೊಕ್ಕ ಇರ್ನ ಮಿತ್ತಿ ಇಂಚ ಮೋಕೆ ಪುನು ಪಂದಾರ್ ಪಂಡೇರು ದಾನೆ ಇರ್ನ ಮಿತ್ತು ದಾನೆ ಮೋಕೆ ಜೀರ್ ಬುಡಿದ ತಾಪ ತಪ್ಪತವು ತಪ್ಪತಮ್ಮ ಬುಡಿದ ಐನ ಮಾಂಗಲ್ಯ ಭಾಗ್ಯ ತವು ಬಿ ಪ್ರೀತಿ ಜಿಂಡ ಏಸಿಗೆತ್ತ ಅಂಚೆ ಕೆಂಡ ದಾನೆ ಇರಡ ಪ್ರೀತಿ ಜಿಂದ್ I car ಪಂಡೇರು ಇಂದೇ ನೋನೆನ್ನ ಯಾನ್ ಮುರನಿ ಎಂಕನೊಂಜಿ ಸಂಬಂಧ ಅಪ್ಪೆನ ಇಲ್ಲಡೆ ಪೋದಿತ್ತೆ ಭೂತ ಮಲ್ಪುನೆಕ್ ಅವಲ ಭೂತ ಮಲ್ಪುನ ಬಂಡ ಪದ್ರಾಡ್ ಭೂತ ಮಲ್ಲ ಕುಟುಂಬ ಎಂಕಲ್ನ ಪಂದಾರ್ ಪಂಡೇರು ಒಂಜಿ ತಿಂಗಳು ಪೋದಿತ್ತೀರ ಅಂದ್ ಪದ್ರಾಡ್ ಭೂತಗೆ ಮಲ್ಲ ಕುಟುಂಬಗೆ ಅಕಲ್ನ ಅಂಚೆ ಒಂಜಿ ತಿಂಗಳು ಪೋದು ಒಂಜಿ ತಿಂಗಳು ಕರಿಬೇಕಾರ್ ಪಿರ ಬತ್ತೇರಿಗೆ ಪಿರ ಬನ್ನಾಗ ಆರೆನ್ಲೆ ತೊಂಬರ್ರೆಂದು ಮೇರ್ ಬಸ್ ಸ್ಟ್ಯಾಂಡ್ ಕಾತುಕುಲ್ದಿತ್ತೇರಿಗೆ ಕ್ಯಾಂಪನ್ನೆ ಕ್ಯಾಂಪನ್ನೆ ಬಸ್ ಸ್ಟ್ಯಾಂಡ್ ಕಾತುಕುಲ್ ದುಪ್ಪುನಾಗ ಮೇರ್ ಬತ್ತೇರು ಕೈತಲ್ ಬ್ಯಾಗ್ ಮಾತ ದಿಯೇರು ಮೋಕೆಡ್ ಒಂಜಿ ತುದು ಒಂಜಿ ತಿಂಗಳು ಇಜ್ಜನ್ನಾರತ್ತ ನನ್ನ ಮೇರೆಡ ಪಾತೆರ್ಗ ಬಂದು ಮೋಕೆಡ್ ಬನ್ನಾಗ ಮೇರು ಮೋನೆ ನೀತು ಮಲ್ಲ ಮಲ್ತದೇರಿಗೆ ಕ್ಯಾಂಪನ್ನೆ ಅಂದ್ ಐಕ್ ಜಾನ್ಕೆಕ್ಕ ಪಂಡೇರಿಗೆ ದಾನೆ ಯಾನ್ ಒಂಜಿ ತಿಂಗಳು ಆಂಡ್ ಬರಂದೆ ಇರ್ನ ಮೋನೆ ದಾನೆ ಬಾತದಿನಿ ಇರೆ ಯಾನ್ ಒಂಜಿ ತಿಂಗಳು ಇಜ್ಜಂದೆ ಬರ್ಪಿನಿ ಇರೆಗ್ ಏನನ್ ಮೋಕೆಡೆ ದುಕನೆ ರಾಪುಜ ಒಂಚೂರು ತೆಲ್ತದ ಪಾತೆ ರಾಪುಜ ಅಂದ್ ಕೇಂಡೆ ಪನ್ಪಿನೇ ಪನ್ಪಿನೇ ಅವು ಏನ್ ಕೇಂಡೆ ಆ ಜಾನ್ಕೆಕ್ಕ ಕೇಂಡೆರಿಗೆ ಆತ್ಪುಡ್ತಾನಾಗ ಆಪೆದ ಮೇಟ್ ಬಸ್ ಇಟ್ಟು ಒರಿ ಕಂಡನಿ ಬೊಡಿ ಇರುವೆರು ಪಾತೆರೊಂದು ಉಲ್ಲೇರಿಗೆ ತೆಲ್ತನಲ್ತದ ತೆಲ್ತೊಂದು ಪಾತೆರೊಂದು ಪುನಗ ಮೇರು ಜಾನ್ಕೆಕ್ಕ ಪಂಡೇರಿಗೆ ಇರೆಗ್ ಒಂಚೂರ್ಲ ಎನ್ನ ಮಿತ್ತು ಮೋಕೆಜ್ಜಿ ಅಲ್ಲಿ ಅಕುಲ್ ತುಳಿ ಏತು ಪೊರ್ಲು ಪಾತೆರೊಂದು ಉಲ್ಲೇರು ಕಂಡನಿ ಬೊಡಿದಿ ಏತು ಪೊರ್ಲು ಉಲ್ಲೇರು ಆಯ ತುಳಿ ಏತು ಪೊರ್ಲು ಪಾತೆರುವೆ ಪಂದ್ ಜಾನ್ಕೆಕ್ಕ ಪಂಡೇರಿಗೆ ಆಯೆ ಬೊಡಿದಿದ ಪೊರ್ಲುಡು ಪಾತೆರ್ರೆ ಒಂಜಿ ಕಾರಣಲುಂಡು ಆಯೆ ಬೊಡೆದಿನ ಅಪ್ಪೆಲ್ಲಾಡು ಕಡಪುರೊಂದುಲ್ಲೆ ಈ ಅಪ್ಪೆಲ್ಲಾರ್ದು ಪಿರ ಬತ್ತತ್ತ ಪಂಡೇರಿಗೆ ಅಂಚಿನ ಮತ ಸಂಗತಿ ಅತೆ ಅಂಚಿನ ಮಾತ ಸಂಗತಿ ಇತ್ತೆ ಎಂಗ್ನ ಮಿತ್ತೊಂಚೂರ್ಲ ಮೋಕೆಜ್ಜರಿಗೆ ಐಕಾರ್ ಜಾನ್ಕೆಕ್ಕ ಪಂಡೆರೆಂಡ ಎನ್ನ ಮಿತ್ತೇ ಮೋಕೆಜ್ಜಿ ಬೊಕ ಇರ್ನ ಮಿತ್ತು ಮೋಕೆಪ್ಪ ಅಂದ ಅರಂಚ ಪಂಡೇರು ಅಂಚ ಇತ್ತೆ ಎನ್ನ ಮಿತ್ಲಾರಿಗೆ ಒಂಚೂರ್ಲ ಮೋಕೆಜ್ಜಪ್ಪ ಯಾನೆರಡ ಕೋಪ ಬಾರ್ದು ಬತ್ತಿ ನನ್ನ ಮಿತ್ತು ಜಲ್ಮೊಗ್ಲ ಪಾತಿರಿ ಎರಡ ದುಮ್ಮಿರ್ನ ಮಿತ್ತು ಎಡ್ಡೆ ಮೋಕೆ ಎತ್ತು ನೋಡು ತ್ಯಾಂ ಪಣ್ಣಾಗ ಕಂಡ ಬಟ್ಟೆ ಮೋಕೆ ಎತ್ತು ಯಾನ್ ಪಂಡ ಏತು ಪ್ರೀತಿ ಒಂಜಿ ತೊಜಂಕದ ತಿಮರದ ಚಟ್ನಿ ತೊಜಂಕದ ಸೊಪ್ಪು ಮಲ್ತಿರ್ಡೆ ಎಂಕ್ ದೀಪೇರಪ್ಪ ಪಲಾಯ್ದ ಮಿತ್ತು ಬೊಕ ಯಾನ್ ಏಪಲ್ ಪೊತ್ತಿನೊಂದುಪ್ಪೆ ಅಂಚಿನೊಂಜಿ ಮೋಕೆ ರಡ್ ದಿನ ಕರಿಂಡೆಲ್ಲ ಬಾಯಿ ಮುಚ್ಚಿದ್ದು ಐಕ್ ಪ್ಲಾಸ್ಟಿಕ್ ಕಟ್ಟದೆ ಇಂಕ್ ದಿಕ್ಕೊರ್ಪೇರಪ್ಪ ಬಾರಿಂಜಿ ಪ್ರೀತಿ ಇತ್ತು ಇತ್ತೆರೆಗ ಆ ಪ್ರೀತಿಯೇ ಇಜ್ಜಿ ಅಂದ ಒಂಚೂರ್ಲಜ್ಜ ಅಂದಪ್ಪ ಎನ್ನ ಬೊಕ ಎನ್ನುಂಡತ ಗೋಪಾಲ್ ಪಂಡ ನಂಬಯ್ಯ ಭೂಮಿ ಸಾಕ್ಷಿ ಅಮ್ಮ ಭೂಮಿದ ಸಾಕ್ಷಿ ನಂಬುಲ ನಂಬೋಡ ನಂಬು ಬುಡ್ಪಡ ಬುಡವ ಭೂಮಿದ ಸಾಕ್ಷಿ ಬೊಕ ನಿನ್ನ ಅಜ ಮಗ ಎನ್ನ ಪಟ ಉಂಡತ ಅರ್ನ ಪರ್ಸ್ ಹಿಡಿತೇನೆ ಪ್ರೀತಿ ಹಿಡ್ಕೊಡ್ತೀನಿ ನಾನು ಪಟ ಇರ್ನ ಪಟ ಅರ್ನ ಪರ್ಸ್ ಹಿಡಿತೀನಿ ಅಂದಪ್ಪ ದುಂಬಿತ್ತಣ್ಗೆ ಚಾಟಿ ಅವಡು ಅತ್ತ ಆಟಿಕಾರಿಂಡು ಬಣ್ಣ ದಾದಮ್ಮ ಈ ಪನ್ನಿ ಕುಡರೆ ಪನ್ಲಮ್ಮ ಆಟಿಕಾರಿಂಡು ಬಣ್ಣಿ ನಮ್ಮ ನನ್ನ ಮಿತ್ತಿ ನಿಂಡಲ ಪಾತ್ರೆ ಅವಯ ದಾನಿಂಕ್ಲೆ ಕೇನು ಜಿಂದ ಈ ಚಾಟಿ ಬಣ್ಣತ ಚಾಟಿ ಏರಿಗಿಯಾ ನಿಂಡೆಲ ಕೋಪ ಎಂಚಿನ ಪನ್ಪ ಈ ಚಾಟಿಯ ನಿಂಡಲ ಕೋಪ ಅಯ್ಯೋ ಈ ಜವನೇರಿ ನಂಬೇರ್ನೆ ಬಲ್ಲಿಯಪ್ಪ ದುಷ್ಟ ಶಕ್ತಿಲು ದುಷ್ಟೇರಿ ಇಸರಣ್ಣ ಇಸರಣ್ಣ ಓ ಇಸರಣ್ಣ ಉಂತಲೆ ದಾನೆ ಕೇನುಜಾ ಆ ಇಸರನ್ನೇ ರಿಕ್ಷೆ ಜತ್ತಿರಲ್ಲ ಪೇರ್ದ ಕಾಸು ಮಾತೊಂಡು ಪೇರ್ ಕೊಡ್ದು ಬರ್ಪಿಂತ ಜೋಡಿ ಇಸರಣ್ಣ ಓಯ್ ಓಯ್ ಇಸರಣ್ಣ ನೋಡ ಓ ಅಮ್ಮ ನಿಂಡ ಪಾತ್ರೆ ಕೋಪ ಇಸರಣ್ಣ ಈ ಸರಕು ತಿಕ್ಕೊಂಡ ಗ್ರೈಂಡರ್ ನಾನು ಒಂದೇ ನಿಂಚೆ ತಾಂಗ್ನು ನಮಸ್ಕಾರ ನೋಡಣ್ಣ ನಮಸ್ಕಾರ ನಮಸ್ಕಾರ ಒಂದು ಗೋಪುರ ಇಡ್ದಾನೆ ಒಟ್ಟಿಗೊಳ್ಳಾರು ಯಾಲ ಇಂಚಿನ ಸಾದಿ ಬಣ್ಣ ಮೇರ್ಲೆತ್ತದ ಪಾತಿರದು ಬತ್ತೇರು ಬೊಕ ಯಾನತ್ತೆ ಒಂಜಿ ಕುಸಾಲ್ ಒಂಜಿ ಆಟಿಗಾರ ಇನ್ನೊಂದು ಬಣ್ಣ ಅವು ಕೋಪ ಅಂತಂದು ಒಪ್ಪಿನಿ ಕುಸಾಲ್ ಗತ್ತೇವು ಎಂಚಿನ ಬಣ್ಣಪ್ಪ ಈ ಯಾನ ಆಟಿಗಾರ ಇನ್ನೊಂದು ಬಣ್ಣ ನಾ ಎಂಡ ಈ ಉಲ್ಟ ಪಾತಿರಡಮ್ಮ ಈ ಆಟಿ ಎತ್ತು ಪನ್ನಿ ಚಾಟಿ ಪನ್ನಿ ಎಂಕೇಂಡವ ಎಂಕ ತಾನೆ ಕೆಬಿಕೇನಂದ ಕುಲ್ಲು ಜವ ಎಂಕೆಬಿ ಸರಿ ಕೇಂಡವ ಈ ಚಾಟಿ ಎತ್ತ ಪನ್ನಿ ತ್ಯಾಂಪನ್ನ ನಡೆ ಪೋನಾಗ ಆರು ಪನ್ಪಿರು ಪುಲ್ಕೆದಾಡಾರು ತೊರಕೆದ ಬೀಲ ಮಾತು ಅರ್ಥ ಬಣ್ಣಿ ಅರ್ಥಾಪು ನಮ್ಮ ಎಂಡ ಕುಸಲ್ ಪಾತಿರು ಚೋ ನಿಂಡದನೆ ಕುಶಲ್ ಪಾತಿರಿ ಇಂಚಿನ ಕುಸಲ್ ಕುಸಲ್ ಸಾವದ ಕುಶಲ ಕುಸಲ್ ಕುಸಲ್ ಅಂತ ತ್ಯಾಂಪನ್ನೆ ಮುರು ನೀನು ಸಂಗತಿ ಮಲ್ತದಿರಿ ಸರಣ್ಣ ಎಂಚಿನ ಗೊತ್ತುನೆ ಸರಣ್ಣ ಯಾನು ಅರ್ನ ಇಲ್ಲಡೆ ಪೋದು ನಾರ್ ಪಂಡಿನಿ ಒಂಜಿ ದಿನ ತ್ಯಾಂಪನ್ನ ಇಲ್ಲದೆದುರು ಒಂಜಿ ನಾಯಿ ಬಸ್ ತಡಿಕ್ ಬಿಡು ಸೈದಂಡು ನಾಯಿ ಯಾರನ್ನ ತೂನಾಗ ನಾಯಿ ಸುಂದರನ್ನ ಅಂದು ಗೊತ್ತಾಂಡಿಗೆ ಅಂಚೆ ಸುಂದರನ್ನ ಪೋನ್ ಮಂತು ತ್ಯಾಂಪನ್ನೆ ಪಂಡೇರಿಗೆ ನಾಯಿದ ಬತ್ತು ಪುನಃ ದೆಪ್ಪುಲೆ ಸುಂದರಣ್ಣ ಅಂದು ಪಂಡೇರಿಗೆ ಐಕ್ ಸುಂದರನ್ನೇ ದಾನೆ ಪಂಡೇರಿ ನಾಯಿ ಸೈದಿನ ಎಂಚಲ ತುಯ್ಯರತಿ ತ್ಯಾಂಪನ್ನ ನಾಯ್ದೊಂಜಿ ಪುನದೆತ್ತದು ಆಯ್ತೊಂದು ಸಾವುನು ಕರಿಪುಲೆ ಎಂದು ಸುಂದರನ್ನೇ ತ್ಯಾಂಪನ್ನ ಪಂಡೇರಿಗೆ ಕುಸಾಲ್ಗ ಪಂಡೇರಿಗೆ ಅಂಚೆ ತ್ಯಾಂಪನ್ನ ಬಾರಿ ಬೇಜಾರಾಂಡು ತ್ಯಾಂಪನ್ನೆ ದಾನೆ ಪಂಡೇರಿ ನಾಯ್ದ ಪುನದೆತ್ತದು ಸಾವು ನ್ಯಾನು ಕರಿಪುವೆ ಐರ್ ದುಂಬು ಆಯ್ತ ಸಂಬಂಧದಕ್ಲೆ ಪನೋಡತ್ತ ಅಂಚೆ ಅನಿರೆಗ್ ಪೋನ್ ಮಂತು ಪಣ್ಣಿ ಎಂದು ಪಂಡೇರಿಗೆ ಉಂದುಲ ಒಂಜಿ ಕುಸಲ ಅಂದಪ್ಪ ನಾನೇ ಆರು ನಾಯ್ದ ಸಂಬಂಧದಕ್ಲೆ ಪನಿಯರೆ ಆರ್ದನೆ ನಾಯ್ದ ಸಂಬಂಧನ ಯಾಪಗ ನಾಯ್ದ ಸಂಬಂಧ ಆರಂದಾಂಡ ಎನ್ನ ತಿದಪೆನ ಮಗೆತ ಆರು ಎಂಕುಲ್ ತಿದಪೆನೆಲಪೆ ಜೋಕುಲತ್ತ ಆಕುಲು ನಾಯ್ದ ಸಂಬಂಧ ಎಂಕುಲ ನಾಯ್ದ ಸಂಬಂಧ ಐಜನ ಎಂಕುಲ್ ದನ್ ನಾಯ್ದ ಕುಟುಂಬನ ಮತ್ತ ಏಸಿಗೆತ್ತ ಅಂದೊಂಜಿ ಕುಸಲ ಎಂಚಿನಪ್ಪ ಕುಸಲ ಅಂಚೆ ಕುಸಲ ಉಪ್ಪರ ಬಲ್ಯಪ್ಪ ಎಂಚಿನ ಸಾವದ ಕುಸಲ್ ಗೋಪಾಲ್ ನಿಂಡನ್ ಪಾತ್ರೆ ಎಂಚಿನ ಈ ಜವನೆರಡ ನನ್ನ ಕುಸಲ್ ಪಾತ್ರೆನೆ ಬಲ್ಲಿ ಕುಶಾಲ್ ಬಣ್ಣತೆ ಈ ಅಕಡೆ ಮಕ್ಕರ್ ಮಲ್ತಿನತ ಚಾಟಿ ಚಾಟಿಂದು ಈ ಚಾಟಿ ಪನ್ಪಿನಿ ಆ ತೆಂಪನಿ ಪುಲ್ಕೆ ದಡ್ಡರ್ ಪನ್ಪಿನಿ ಎಂಕ್ಲೆ ಮಾತ ಗೊತ್ತಾಪುಂಡವಾ ನನ್ನ ಮಿತ್ತು ಜವನೆರಡ ಪಾತಿರ್ಜಿ ನಿಕುಲ್ ದುಷ್ಟ ಶಕ್ತಿ ನಕುಲು ನಿಕ್ಲೆ ದೇವರೆಡ್ಡೆ ಕೊರೆಯರಮ್ಮ ಮಾರಿಲು ಯಾನ್ ನನ್ನ ಪ್ರಾಯದ ಕಲ್ಡನೇ ಪಾತಿರ್ನಿ ಇಸರೆನ್ನ ಇಸರೆನ್ನ ಜವನೇರ್ನ ಸಾಸನೇ ಎಡ್ಡೆತ್ತು ಜವನೇರ್ ದಾಲಾ ಪ್ರೇಜನೆ ಜಿಂಕ್ ಮಕ್ಕರ್ ಮಲ್ಪುನು ಎಂಚಿನ ಕುಸಲ್ಗೆ ಮಕ್ಕರೆ ತಂದು ಇನ್ಸಲ್ಟ್ ಅತ್ತ ಕುಶಲತ್ತೆ ಜವನೆರತ್ತೆ ಕುಶಲ್ ಬೇಜಾರ್ ಮಲ್ಪರ ಆಪುಣೆ ನೋಡೆನ್ನ ಕುಶಾಲ್ ಕುಶಾಲ್ ಬಂದಾಗ ಜಾನಕೆಕ್ಕವರ ಕುಶಾಲ್ ಮಾತಿನ ಗೊತ್ತುಂಡೆ ನಮ್ಮ ತ್ಯಾಂಪಣ್ಣ ಬಿಡಿದ ಜಾನಕೆಕ್ಕ ಒಂಜಿ ದಿನ ತ್ಯಾಂಪಣ್ಣ ಬಿಡಿದ ಜಾನಕೆಕ್ಕ ಉರುಬಿದ ವಿಷಯ ಇಂಜಿನ ಗೊತ್ತುಂಡೆ ಜಾನಕೆಕ್ಕ ತ್ಯಾಂಪಣ್ಣ ಅಪ್ಪಲ ಸೀರೆ ಕಣತ್ ಕೊರ್ಲೆ ಹೊಸ ಸೀರೆ ಕಣತ್ ಕೊರ್ಲೆ ಅಂತ ಮಾಡೊಂದಿತ್ತೇರಿಗೆ ಅಂದ್ ಅಂಚೆ ತ್ಯಾಂಪಣ್ಣ ದುಡ್ಡು ಇಜ್ಜತ್ತ ಕೊರ್ಕಯ ಇನ್ನು ಹತ್ರ ಎಲ್ಲ ಎಲ್ಲ ತೆಲ್ಲ ದಿನ ಕರೆತೊಂದಿತ್ತೇರಿಗೆ ಮುಂದೇನು ಕೇಣದು ಕೇಣದು ಜಾನಕೆಕ್ಕ ಸಾಕಾನ್ ಜಾನಕೆಕ್ಕ ಪಂಡರಿಗೆ ಈರು ಸೀರೆ ಕಣத்துல ಕೊರ್ಪುರ ಬೊಡ್ಚಿ ತೀರ್ನ ಯಾನ ಸೀರೆ ದೆಪ್ಪ ಅಂದು ಸೀದ ಊರು ಪೋದು ದುಡ್ಡು ಕಣಪ್ಪ ಅಂದ್ ಬಂಡರಿಗೆ ಸೀರೆ ಅಂದ್ ಸೀರೆಗೆ ತೊಂದ್ರೆ ಹಠ ಮಲ್ತೀರಿ ಹಠ ಆ ತೋರ್ತನ್ನಾಗ ತ್ಯಾಂಪಂಡ ಅದ ಬಂಡೇರು ಗೊತ್ತುಂಡ ಈ ಸೀರೆಗೆ ತನಾರ ಎಂಚಲ ಊರು ಪೋದು ದುಡ್ಡು ಕಣಪತ್ತ ಐತೊಟ್ಟಿಗೆ ಎಂಕ್ರಡ್ಡಿ ಚಡ್ಡಿಗೆ ದುಡ್ಡು ಕಣ ಅಂದ್ ಬಂಡರಿಗೆ ಎಂಚಿ ಕುಸಾಲ ಬೇರೆ ಪಗ್ಗಿರ್ದ ಕುಸಾಲ ಕುಸಲ ವಿಷಯ ಕುಡೊಂಜಿಗೆ ಈಶ್ವರ ಎಂಚಿನವು ನಮ್ಮ ತ್ಯಾಂಪಣ್ಣಿ ಉಳ್ಳರತ್ತ ಆರ್ನ ಬಾರಿ ಕುಸಾಲ್ದಾರ ಆರೋಜಿ ಜಾನಕೆಕ್ಕ ಒಂಜಿ ಕುಸಾಲ್ ಒಂಜಿ ಪಾತೆರ ಬಂತೀನಿ ಕಣ್ಣನ ಒಂಜಿನ ಜಾನ್ಗೆಕ್ಕ ಇಂಚಿನ ಕುಸಾಲ್ಡ್ ಪಂಡಿರಿಗೆ ಯಾನೊಂಜಿ ಪೊರ್ಲುದ ಬೂಕ ಆತುಂಡ ಪೊರ್ಲುದ ಕಾದಂಬರಿ ಆತುಂಡ ಏನನ್ನ ಮಾತೆಲ್ಲ ಬದ್ದು ಓದುವೇರು ಓದುದುವೇರು ಎಂದು ಪಂಡಿರಿಗೆ ಪಂಡ ದಿನಾಲ ಓದುದುವೇರು ಒಂದು ಅಂದ್ ದಿನಾಲ ಓದುದುವೇರೆ ಒಂದು ಐಕೆ ನಮ್ಮ ತ್ಯಾಂಪಂಡೆ ಬಂಡಿರಿಗೆ ಈ ಪೊರ್ಲುದ ಬೂಕ ಆಪಿನದು ಪೊರ್ಲುದ ಒಂಜಿ ಕ್ಯಾಲೆಂಡರ್ ಆತುಂಡ ಬೊಕ್ಕಲ ಎಡ್ಡೆ ಎತ್ತಿನ ವರ್ಷ ವರ್ಷ ಎಲ್ಲ ಚೇಂಜ್ ಮಲ್ತೋಲೆ ಎತ್ತ ಬಾರಿ ಮಲ್ಲ ಖುಷಿಯಲ್ಲಿ ಗೋಪಾಲ್ ಏಸಿಗೆ ಎಂಚಿನ ಪಾತಿರುವರು ನಾಚಿಗೆಪ್ಪ ಜವಣರತ್ತೆ ನೋಡೆ ಕುಸಾಲ ಬಾತೇನ ಐಟ್ ಮತ್ತನ ಹಿರಿಯಾಕ್ಲಮ್ಮ ಬೇಜಾರ್ ಬಾತಾರ ಅವ ಎಂಕವ್ ಕೇನೇರಿನೇ ಆಪು ಜಂಚಿನ ಮತ್ತೆ ಪಾತಿರಿ ಕೇಂದಿನ ಎಲ್ಲ ಕೇಂದಿನ ಎಲ್ಲ ಅತ್ತು ಒಂಜಿ ದಿನ ಯಾನ್ ಪಲಿನ ಮಗಲನ್ನ ಬಾಯ್ಕೆ ಪೋದು ಬರ್ಪಿನಿ ಸರನ್ನ ಬನ್ನಾಗ ಜೋರ್ ಬರ್ಸ ಬತ್ತನ್ ಮರ ಹೇಳದ ಬಿಡ್ತಾರ ಅಂದಪ್ಪ ಬರ್ಸ ಬತ್ತಿನಾಗ ಬಸ್ ಸ್ಟ್ಯಾಂಡ್ ಉಂತೊಂದಿತ್ತೆ ಉಂತೊಂದುಪ್ಪುನಾಗ ಒಂಜಿ ಜವನೆ 10 ವರ್ಷದ ಹುಡುಗೆ ಮೇಲಾನೆ ಪೋಂದುಲ್ಲೆ ಯಾನ್ ಪಂಡೆ ನಮ್ಮ ಉಂತು ದಾಯ ಬರ್ಸ ಬರಂದುಂಡತ್ತ ದಾಯ ನನೆಪ ನನ್ನ ಜರ ಬರ್ಪುಜ ಇಲ್ಲದಕ್ಕೂ ತೂ ಒಂತೆ ಬೇಗ ಪೋಯರಾಪು ಜಮ್ಮ ಅಂದ ಆಗ ಪಂಡೆ ಐಕ ಆಯ ಪಂಡಿನಿ ಬೇಗ ಪೋಂಡಲ್ಲಿ ಎದುರು ಬರ್ಪಿನ ಬರ್ಸನೆ ಎತ್ತ ಅಂದ ಅಂದಪ್ಪ ಪಾತ್ರದಲ್ಲಿ ಕಾರ ಈ ಒಂಜಿ ಬುದ್ಧಿ ಬನ್ನಿ ತುಯ್ಯರೈ ಸರನ್ನ ಯಾನ ಗೆಡ್ಡೆಗೆ ಪನ್ನತ್ತ ಆಯ್ಕೆ ಜರ ಬರ್ರೆ ಬಲ್ಲಿ ಆಯನ ಇಲ್ಲದಕ್ಲೆ ಕಷ್ಟ ಬುರ್ರೆ ಬಲ್ಲಿ ಅಂತ ಪನ್ನತ್ತ ಆಯ್ ಹೆಂಗ್ ಕಂಚ ಪನ್ಪಿನ ಆ ನಿಂಡ ಕೋಪ ನಿಂಡ ಪಾತಿರ್ಜ ಈ ಸರನ್ನ ಪನುಲಿಯ ಬುದ್ಧಿ ಅಂದಪ್ಪ ಈರೊಂಜಿ ಎಡ್ಡೆ ಬನ್ನಿನಿ ನನ್ನ ಮಿತ್ತು ಜೋಕ್ಲೆ ಬುದ್ಧಿ ಬಂದ್ರೆ ಬಲ್ಲಿ ಹಾ ಹಾ ಅಂಚ ಈಶ್ವರಣ್ಣ ಇನಿ ಪುರ್ಸೊತ್ತುಂಡತ್ತ ಒಂಜಿ ಪಿಕ್ಚರ್ ಮೀ ಪೋಯ ಅಂದ್ ತ್ಯಾಂಪಂಡೆ ಬರ್ಪ ಅಂದ್ಕೇನ್ಗ ಮೊರಾಳ್ ನಿಂಚ ಪನ್ನೊಂತೀರ ಅವ್ರು ಪಿಕ್ಚರ್ ಬೋರ್ಡ್ ನಮ್ಮ ಒಟ್ಟಿಗೆ ಒಂದು ಅಡ್ಡ ಪೋತ್ ಕೇಂದ್ರ ಬರ್ಕ ಸುರು ಪನ್ನೊಂತೀರ ತೂಕಪ್ಪ ಕೇನ್ಗಪ್ಪ ಕೇನ್ಗ ಪನ್ನೊಂದು ಪೆರ ಯಾವ ಪೋಯ್ ಕೇನ್ಗ ಆ ತ್ಯಾಂಪಣ್ಣ ವಿಷಯ ಕೇನಾಗ ಮೂರೊಂಜಿ ಶರ್ಟ್ ಪೊಲ್ಲ ದಿನ ಕತೆ ಗೊತ್ತುಂಡೆ ಪೊಸ ಶರ್ಟ್ ಅಂದ್ ಪೊಸ ಒಂಜಿ ಶರ್ಟ್ ಜಾನ್ಗೆ ಪಡಂತೀರಿ ಒಂಜಿ ಪೊಸತ್ ಪೊಲ್ಲ ಶರ್ಟ್ ಏಪಲ ಒಂಜಿ ಜುತೆ ಪೊನ ಮದ್ಮೆ ಮಸೀರ್ ಮತ್ತೆ ಫೋನ್ ಬೋರ್ಡ್ ಆಪುಂಡು ಬೋರ್ಡ್ ಆಪುಂಡು ದೇಕಿಡ್ ಫೋನ್ ಅಂಚ ಮೇರ್ ಪನ್ನಾಗ ಒಂಜಿ ಪಣ್ಣೆ ಕೊಂಚ ಎಡ್ಡೆ ಕುಂಟು ತೆಗೆದು ಪೋದು ಪೊಲ್ಲರೆ ಕೊರಿಯರು ಟೈಲರ್ಡ ಟೈಲರ್ಡ ಕೊಡ್ದಾನು 2-3 ದಿನದ ಬೊಕ್ಕ ಪೊಲ್ಲು ಕೊರಿ ಇಂಚಿನ ದಿನ ಬಲ್ಲೆ ವಂಡಿ ಮೇರೆ ಅಂಚಿನ ದಿನ ತಾನೇ ಪೋಯಿರು ಪೋದಾಯ ಕೊಂಜಿ ಪಾರ್ ತುಪಿನ ಕ್ರಮ ಉಂಡತ್ತ ಕೆಲವರಂಜಿ ಟ್ರಯಲ್ ತೂಪುನ ಅಂಚ ಮೇರೆ ಟೈಲರ್ ಆ ಶರ್ಟ್ ಕೊರಿಯಾಗೆ ಪೋದು ಟ್ರಯಲ್ ರೂಮ್ ದೊಲ ಪೋದು ಪಾರ್ದು ತೂಲ ಅನ್ ಮಂಡರಿಗೆ ಪೋದು ಮೇ ಮೇರೆ ಟ್ಯಾಮ್ ಪಣ್ಣೆ ಪೋದು ಪಾರ್ದು ತೀಯರು ಪಾರ್ ತೂದು ತೂದು ಟ್ರಯಲ್ ರೂಮ್ ದೊಲ ಡಬ್ಬ ಅಂತ ಶಬ್ದ ಶಬ್ದ ಅಂಡ್ ಡಬ್ಬ ಶಬ್ದ ಕೂಡಲೇ ಟೈಲರ್ ಬಿದ್ದಾಯ್ಕೇಂಡರಿಗೆ ಅವು ಎಂಚಿನ ತ್ಯಾಂಪಣ್ಣುಲ ಆನಮ್ನೆ ಶಬ್ದ ಆಪಿನಿ ಅವು ಶರ್ಟ್ ಪೂರ್ಣಿ ಅಂದ್ ಶರ್ಟ್ ಪೂರ್ಣ ಆನಮ್ನೆ ಶಬ್ದ ಆಪುಂಡ ಅತ್ತೆ ಶರ್ಟ್ ತಗುಲ ಯಾಲ್ನ ಎತ್ತೆ ಅವಂಡಿಗೆ ಅಂಚೆ ಶಬ್ದ ಇದೆ ಅಂಚೆ ಶರ್ಟ್ ತೋಲೆ ಪುನಃ ಶರ್ಟ್ ಮೇರ್ಲ ಒಟ್ಟಿಗೆ ಬಿಡ್ತೀನಿ ಟ್ರಯಲ್ ರೂಮ್ ಅದ ಪೊರ್ಲು ಮಲ್ತುಪ್ಪೇರುತ್ತೆ ಮೇರೆಗೆ ಅಜ್ಜದ ಹತ್ತಂడి ಬುಡ್ಪೇರ ಮೇಲ್ ಬುಡ್ತೀನಿ ಮಂಟಕ್ಕೆ ಕತೆ ಶರ್ಟ್ ಕತೆ ಪೋಯ್ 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 ಯಾರ ಕಾರ್ ಮೀನು ಪೋಲಿ ಕ್ರಮೋಟ್ ನಮ್ಮ ಒಂಜಿ ಪೋಂಡ ಕಾರ್ ವಾ ಕಾರಿಯೇ ಅರ್ನ ಕಾರ್ ಉಂಟು ಕಾರ್ ಪೋತು ನಾವು ಅವು ಪೋತುನ್ ಕಾರ್ ಆಯ್ತಾ ಕತೆ ಗೊತ್ತಿಜ್ಜಿ ಇಜ್ಜಿ ಮಾತೆರ್ಲ ಕಾರ್ ಗೆತ್ತೊಂಡು ಇರಂದು ನಮ್ಮ ತ್ಯಾಂಪಣ್ಣೆ ಒಂಜಿ ಕಾರ್ ಗೆತ್ತನ್ ಮಾತೆರ್ಲ ಪಣ್ಣು ತೆರಿಗೆ ತ್ಯಾಂಪಣ್ಣೆ ಒಂಜಿ ಕಾರ್ ಗೆತ್ತೊಂಡು ಇರ ಗತ್ತು ಕೊಂಜಿ ಕಾರ್ ಬೋಡು ಅಂಚೆ ಸೆಕೆಂಡ್ ಹ್ಯಾಂಡ್ ಒಂಜಿ ಕಾರ್ ಗೆತ್ತೊಂಡಿರು ಈ ಕಾರ್ ಗೊತ್ತೊಂಡು ದನಂಡೇರು ಈ ತ್ಯಾಂಪಣ್ಣ ಕೆಲವು ದೋಸ್ತಿ ನಕಲು ಪಂಡಿರು ತ್ಯಾಂಪಣ್ಣ ಈ ಕಾರ್ ಗೆತ್ತೊಂಡು ನಂದು ಎಂಕ್ಲೆ ಸಂತೋಷ ಆಂಡ ಈ ಡ್ರೈವರ್ ನಕ್ಲಿನ ಕೆಲವರು ನಂಬರ್ ಆಪುಜಿ ದ್ಯಾಮಂಡ್ ನಕ್ಲು ಕೆಲವು ಸ್ಪೇರ್ ಪಾರ್ಟ್ಸ್ ಲಕ್ಕವೇರು ಪೆಟ್ರೋಲ್ ಲಕ್ಕವೇರು ವೈರ್ ಮತ್ತೆ ತಪ್ಪವೇರು ಅಂಚ ಒಂತ ಕೇರ್ಫುಲ್ ಪೋಡಿರು ಪಂಡರಿಗೆ ಅವು ಅನ್ನು ಮೇರೆ ಗೊತ್ತಾನ ಅಂಚೆ ಡ್ರೈವರ್ ಪಂಡರಿಗೆ ಕಾರ್ದ ವಿಷಯ ಎಂಚಿನ ಮಲ್ಪುನ ಅಂಡಲ ಏನಡ ಕೇಂದ್ರ ಮಲ್ಪೋಡು ಒಂದು ಆ ಒಂದು ಬಂಡೆ ಅಂಚೆ ಒಂಜಿ ದಿನ ಮೇರೆ ಪೋಂದಿತ್ತಾರೆ ಕಾರ್ ಪೋಂದು ಪೋಂದು ಉಪ್ಪನಾಗ ಡ್ರೈವರ್ ಒಂಜಿ ಫಸ್ಟ್ ಗೇರ್ ಬಾಡಿಗೆ ಫಸ್ಟ್ ಗೇರ್ ಪಾಡಿ ಸಾತಿಗೆ ಗೋಪಾಲಣ್ಣ ಗರ್ರ ಅಂತ ಶಬ್ದ ಆತು. ಸೊ ತ್ಯಾಂಪಂಡೆ ಗೆಂಡರಿಗೆ ಹೌದದೇ ಶಬ್ದ, ಅವು ಗೇರ್ ಪಾಡಿನಂತ ಶಬ್ದ ಮಂಡರಿಗೆ ನಿಕ್ಕೇರ್ ಪಣ್ಣತ್ತ ಎರಡು ಕೇನಂದೆ ಅವಳ ಪಾಡ್ರೆ ಬಲ್ಲಿ ನನ್ನ ಪಾಡ್ಜಿನ್ ದುಂಪೋಂಡ್ ಕಾರ್ ದುಂಪೋನಗ ಕೂಡ ಸೆಕೆಂಡ್ ಗೇರ್ ಬಾಡಿಗೆ ಸೆಕೆಂಡ್ ಗೇರ್ ಬಣ್ಣ ಕೂಡ ಗರ್ರ ಅಂತ ಜೋಡ್ ಶಬ್ದ ಗೇರ್ದು ಒಂದು ಪ್ರಾಬ್ಲಮ್ ಉಂಟು ಜೋಡು ಕೂಡ ತ್ಯಾಂಪಣ್ಣ ಗರ್ ಆತನ ಅಂದ್ರೆ ಎಕಲರ ಬಣ್ಣ ಕೇಂಜನಿ ಕೆರಡ ಕೇನಂದ ಓಯನ್ ಪಾಡ್ರೆ ಬಲ್ಲಿ ಅದಾನ ಪಾಡುಜಿ ಇಂದು ಬಂಡೆ ಕಾರ್ ದುಂಪೋಂಡು ಪೋದು ಪೋದು ದುಮ್ಮು ದುಮ್ಮು ಪೋನಾಗ ಅಲ್ಪ ಒಂಜಿ ಬಸ್ ಪೋಂದಿತ್ತು ದುಂಬುಡು ಬಸ್ ಇದ್ದದ ಅಲ್ತಿ ಏರ ಕೈ ಅಡ್ಡ ಬತ್ತಿಯರಂದು ಬಸ್ ಬ್ರೇಕ್ ಮಾಡಿ ಮೇಲೆ ಈ ಬಸ್ ಬ್ರೇಕ್ ಮಾಡಿ ಬಸ್ ಉಂತಿರತ್ತೆ ಈ ಕಾರ್ದ ಡ್ರೈವರ್ ಅಂತೀನಿ ಡಬ್ಬ ಒಂದು ಕೊಡೋದೀನಿ ಬಸ್ ಬಸ್ ತಪ್ಪಿರೋನು ಆತೋಡ್ತಾನೆ ತ್ಯಾಂಬಡುವುದು ಬಂಡೇರಿ ನೀ ಕಣ್ಣು ತೋಜ ಎದುರು ಬಸ್ ಉಂಟು ಬಸ್ ಬೋದು ಕುದ್ದು ನಾನು Driver ಪಂಡೆಗೆ ಈರತ್ತೆ ಪಂಡಿನಿ ಏನ ಕೇರನ್ ದಾಲ ಪಾಡ್ರೆ ಬಲ್ಲಿ ಇಂದು ಅಂಚೆ ಅನ್ ಬ್ರೇಕ್ ಮಾಡಂದಿನಿ ಇಂದು ಈರಡ ಕೇಂದ್ರ ಬ್ರೇಕ್ ಮಾಡ ಬಸ್ ತಾಂಡದ ಅಂಚಿ ರೈತಿ ಆ ಪಂಡೆ ಅಂಚೆ ಕಾರಣ ಅಡಿಗೆ ಮಾರ್ ನೋಡ ಕಾರ್ ಬಕ್ಕ ಮಾರ್ರಿ ಅಡಿಗೆ ಮಾರ್ ಪೋಯ್ ಪೊರ್ತುಲ ಮಾತ್ರ ಪೋಯ್ ಎರಡ ತ್ಯಾಪಣ್ಣ ಕೇಂದ್ರ ಬರ್ಪೆರ ಬರ್ಪೆರ ಅನ್ಕೇನ್ಗ ಬರ್ಪೆರ ಅನ್ಕೇನ್ಗ ನಮಸ್ಕಾರ ತ್ಯಾಪಣ್ಣ ರೆಡಿ ಆರಾಮ ಕೋಳಿ ದಾದ ರಾಪುನಿ ಅಂದು ಕೋಳಿ ಪುರ ಓ ಪಾಂಡು ಐಕ್ ನೀರ್ ದಿಲ್ಲ ನಮಸ್ಕಾರ ಓ ಗೋಪಾಲ ನಂದು ಈ ಮೇಡ್ ಸಾಂಗ್ ಮೇರ್ನಲ್ಲಿ ಸರ್ ಇಲ್ಲಿ ಯಾನುಲ್ಲ ಅಂದು ಸುಮಾರು ದಿನ ಅಂడి ಸಿನಿಮಾ ಪೋಯಿ ಸಿನಿಮಾ ಪೋಯ್ ಪಂಡಂತಾರತ್ತ ಒಯ್ಕ್ ಸಿನಿಮಾಗು ಗೋಪಾಲಣ್ಣ ದಿಕ್ಕೇರಿ ನನ್ನ ಈರ್ಲ ಬರ್ಪುಂಡ ಕೇಂದು ಪೋಯಿಂದು ಬತ್ತೀನಿ ಅಂಚೆ ಪಿತ್ತಾಡ್ಲೆ ಪೋಯಿ ನಮ್ಮ ಪಿಕ್ಚರ್ ಓಡೆಗ್ಯ ಪಿಕ್ಚರ್ ಸಿನಿಮಾಗು ಇತ್ತೆ ಅನಲ್ವ ನಿಕುಲು ಲೆಪ್ಪೆರ ಇದ್ದೀನಿ ಇಂದು ವ್ಯಾಪದ ಸೋಕು ನಿಕುಲು ಪೋಪುನಿ ರಾತ್ರಿ ರಾತ್ರಿದ ಅವ ಅಂದ್ಯ ನಾನೇ ರಾತ್ರಿದ ಸೋಕು ಯಾನ್ ಬರ್ಪು ಜೊತೆ ಹೌದಾನೆ ನಂಕ ಅವಂದ್ಯವ ಸೋನೆ ಅವಂದವು ತಾನೆ ಇಂದಾ ಯಾನ್ ಮದ್ಮೆ ಆಯ್ನ ಸುರುಕುಂಡತ್ತ ಎಂಕಲ್ನ ಮದ್ಮೆಗಿ ಆ ಒಂಜಿ ಪ್ರೆಸೆಂಟೇಷನ್ ಪೂರ ಕೊರ್ಪುನ ಒಂಜಿ ಕೆರಮ ಪೂಜಾ ಅಂಚೆ ನಂಗೆ ಪ್ರೆಸೆಂಟೇಷನ್ ಬದಿತ್ತನ್ ಬರ್ನಾಗ ಆಯ್ಟ್ ಒಂಜಿ ಕವರ್ದ ಉಲಾಯಿ ರಡ್ಡ್ ರಾತ್ರಿ ಸೋತ ಪಿಕ್ಚರ್ ದಿತ್ತನ್ ಅವಾಗ ಈ ಸತ್ಯ ಸೂಯ ಒಂಜಿ ಪಿಕ್ಚರ್ ಬತ್ತಿತ್ತಿಜ ದೇವರನ ಪಿಕ್ಚರ್ ಭಕ್ತಿದ ಭಕ್ತಿದ ದೇವರನ ಆಯ್ತಾ ಟಿಕೆಟ್ ಇತ್ತನ್ ಆ ಟಿಕೆಟ್ the ಕವರ್ದ ಎದುರುಡು ಬರೆದಿತ್ತನ್ ಅಂಜನಂದು ಇದು ಕೊಟ್ಟವರು ಯಾರು ರಾತ್ರಿ ಒರ್ಮರೆ ಗಂಟೆದ ಸೋತ ಯಾನು ದೋಸ್ತಿನ ಕೊಡ್ತೀನ ತಾಪಣದ್ ಆ ರಾತ್ರಿ ಒರ್ಮರೆ ಗಂಟೆದ ಸೋಕೆ ಅನ್ ಪಿಕ್ಚರ್ಗೆ ಪೋಯ ಗೋಪಾಲ ಈಶ್ವರನ್ನ ಕೇಳಿ ಕೇಳಿ ಅಂಚೆ ಅನ್ ಪೋಯ ಒಟ್ಟಿಗೆ ಅಪ್ಪ ಎಂಕುಲು ಮದಿಮಾಯನ ಸುರುಕುಂಡತ್ತ ಎಂಕುಲು ಬೇತನ ಇಲ್ಲು ಮಂತಿತ್ತ ಎಂಕುಲು ಪಂಡ ಈ ಅಪ್ಪ ಮನಕಲ ಕಾಟ ಗೀಟ ಬೊಡ್ಚಿ ಮನಕಲ ಸಾವಸ ಬೊಡ್ಚಿಂದು ಈಶ್ವರನ್ನ ಬೇತ ಒಂಜಾನು ಬುಡರ ಮಂತಿತ್ತ ಎಂಚ ಈ ಬಾಕಿಲು ಪಾರ್ದು ಎಂಕುಲು ಒರ್ಮರೆ ಗಂಟೆದ ಪಿಕ್ಚರ್ಗೆ ಪೋಯ ಪಿಕ್ಚರ್ ಪುರ ಪೋದು ಬೀಗ ಬಡ ಪಾಡ್ದು ಪಿಕ್ಚರ್ಗೆ ಪೋಯ ಪಿಕ್ಚರ್ ಪೋದು ಪೂರಿ ರಾತ್ರಿ ಸೋ ಅದು ಬನ್ನಾಗ ಒಂಜಿ ಗಂಟೆ ಆಯ್ತು ನಿಂಕುಲು ಇಲ್ಲ ಬತ್ತೂನಾಗ ಎಂಚಿನ ಎಂಚಿನ ಬಾಕಿಲ್ ಪೂರ ಓಪನ್ ಆತಂಡು ಎಂಗಲ ಟೀ ಪೈತ ಮೇಲ್ಡು ಒಂಜಿ ಚೀಟ್ಲುಂಡು ಚೀಟು ಪನ್ಪೆ ಕೇಳ್ನಿ ಉಲಾಯಿ ಪೋದು ಪೂರ ನಾಡಿ ನಾಡಿನಾಗ ಒಂಜಿ ಸಾಮಾನ್ ಅಜ್ಜಿ bag suit case ಪೂರ ಓಪನ್ ಆತಂಡು ಇಂಚಿ ಬತ್ತು ತೂಪೆ ಚೀಟು ಬರೆತನು ನಿಮಗೆ ಟಿಕೆಟ್ ಕೊಟ್ಟವ್ ನಾನೊಂದು ಒಂದು ಕಲ್ವೆರ ಎಡ್ಡೆ ಉಪಾಯ ಮಾರ್ಯಾರೆ ಟಿಕೆಟ್ ಕೊಡ್ತೀನಿ ನಮ್ಮೆ ಕಲ್ವಿ ರಾತ್ರಿ ಟಿಕೆಟ್ ಐಕೆ ಬಂದ್ಬಿಡಿ ನಾನು ರಾತ್ರಿ ಸೋಕೆ ಹೆಂಗ ಬರ್ರೆ ಆ ಪೂಜಿನ್ ಆ ಪೂಜಿಯ ಆ ಪೂಜಿ ಪಾಂಡು చెప్పారండి పాడదు ಅದೇ ನಮ್ಮ ಇಂಜಿನ ನಮ್ಮಲ್ಲ ಪೋಪಿನ ಡೇಂಜರ್ ಅಂದ ನಂಗೆ ಒಂದು ಚೀಟು ಉಪ್ಪು ಅಂದಿಲ್ಲ ಅಂಗೆ ಚೀಟು ಉಪ್ಪು ಅಂದಿಲ್ಲ ಕುಡಿತೆ ನಿಕುಲೆ పోదు ಬಲ್ಲಿ ಆ ಪೊಕ್ಕಡತ್ತು ಬರ್ಪೂಜೆ ಮಣ್ಣಿ ಐಕಿನೆಕ್ ಪೋಡಿದತ್ತು ಮಲ್ಲ ಕುರೆ ಕಾಸು ಖರ್ಚು ಮಲ್ಪೆ ಏತ್ ಪೋಡಿ ಒಂಜಿ ಪಿಕ್ಚರ್ ಕಾಸು ಖರ್ಚು ಮಲ್ಪೆ ಪೋಡಿ ಟಿಕೆಟ್ ದೆಪ್ಪರ ಐಕೆ ಟಿಕೆಟ್ ನಮ್ಮ ಆನಮಣಿದ ಕುರ್ರೆ ಆಸೆ ಉಂದ ಕುರೆ ಕುರೆ ಕುರ್ರೆ ಬನ್ನಾಗ ಎಂಕು ನಾನು ನೆನ್ಪಾಂಡ್ ಕುರ್ರೆ ಬನ್ನಾಗ ದಾನೆ ಒಂದ್ ಸರ್ತಿ ಟ್ಯಾಂಪಣ್ಣಾಗ ಅದು ವೈನ್ ಪಾಡೊಂದು ಮನಸ್ಸಾಂಡ್ಗೆ ಅಂಚೆ ಬೇಲದೇನು ಪಾಂಡು ಲೆತ್ತೀರ್ ಪಾಂಡವ್ ಪೋದು ಒಂಜಿ ಕ್ವಾರ್ಟರ್ ವೈನ್ ಕಣ ಅದು ಪಾಂಡು ಗಂಟೆಗೆ ದುಡ್ಡು ಕೊರ್ಲೆ ಅಂದ್ ದುಡ್ಡು ಕೊರನ ಮಾತಿರಲ್ಲ ವೈನ್ ಪತ್ತೊಂಬರ್ ಪೇರು ಈ ದುಡ್ಡು ಕೊರ ಇಜ್ಜಂದು ತುಕ ಪತ್ತೊಂಬಲ ಆತ್ಮಲ್ಲ ಬಿಡ್ಸಾದಿಗೆ ಅಂಡ ನಿನ್ನ ಅಂದ್ಬಂಡಿರಿಗೆ ಅಂಚನ ಪಾಂಡುಲ ಐಡಿಯಾ ಮಲ್ತಿ ಪೋಯ್ ಇಡೀ ಊರು ತಿರುಗಿ ಪಿರ ಬತ್ತೆ ಪಿರ ಬತ್ತು ಖಾಲಿ ಕ್ವಾರ್ಟರ್ದ ಕುಪ್ಪಿನ ಬತ್ತದ ಬತ್ತೆ ಬತ್ತದ ತ್ಯಾಂಪಣ್ಣೆ ದುಡ್ದು ಪರ್ಲೆ ತ್ಯಾಂಪಣ್ಣೆ ಬಾಟ್ಲಿ ದುಪ್ಪೇರು ಬಾಟ್ಲಿ ವೈನ್ ಇಜ್ಜಿ ಖಾಲಿ ಬಾಟ್ಲಿ ಉಂಡಿಗೆ ಅಂದ ಪಾಂಡು ನೀನು ಕ್ವಾರ್ಟರ್ ವೈನ್ ಪತ್ತೊಂಬರ್ರೆ ಈ ಖಾಲಿ ಕ್ವಾರ್ಟರ್ದ ಬಾಟ್ಲಿ ಪತ್ತೊಂಬ ಇದ್ದ ಕಾಸಿತ್ತಿಂದ ಮಾತೇರ್ಲ ವೈನ್ ಕನಪೇರು ಅಂತ ಪಂಡ ಬುದ್ಧಿವಂತ ಅಂಡ ವೈನ್ ಇತ್ತಿನ ಮಾತೇರ್ಲ ವೈನ್ ಪರ್ಪೇರು ಇದು ಇರ್ತಕ ಖಾಲಿ ಬಾಟ್ಲಿ ಬರ್ಲಿ ಅರೆ ತಿರ್ಗಿ ಅದು ಎಂಚ ಆನೆ ಮಾಡಿದ ಕುರ್ಯಾರು ಅಂಚ ಮನ ಕುಡುಂಜಿ ನೆಂಪಾತನೆ ಕುಡುಂಜಿ ನೆಂಪಾತನೆ ಒಂಜಿ ಮೇರೆ ಟ್ಯಾಕ್ಸಿ ಪೋಪಿನಿಗೆ ಟ್ಯಾಕ್ಸಿ ಪೋನ ಟ್ಯಾಕ್ಸಿ ತಗೊಂಡು ಮೀಟರ್ ಪಾಡಿದೆ ಬಾಡಿಗೆ ಅಂದ್ ಭಾರಿ ಸ್ಪೀಡ್ ಪೋಂದುಲ್ಲೆ ಮೇರೆ ಕೊಂಚ ದೂರ ಪೋಯಾರೆ ಪೋಂದುನ ಭಾರಿ ಸ್ಪೀಡ್ ಟರ್ನ್ ಸ್ವಲ್ಪ ಮಾತ್ರ ಸ್ಪೀಡ್ ಪೋಂದುಲ್ಲೆ ಕೇಂದ್ರಿಗೆ ದಾದ ಮಾರೆ ಆತ ಸ್ಪೀಡ್ ಪೋಪ ಅಂಚ ಮಾತ್ರ ಟರ್ನ್ ಮಾಡ್ಕೊ ಇಂಚ ಮಾರೆ ಅಂದ್ ಐಕ್ ಆಯ ಪಂಡೆಗೆ ಯಾನ್ ಟರ್ನ್ ಅಲ್ಪ ಮಾತ್ರ ಕಣ್ಣು ಮುಚ್ಚಿ ಟರ್ನ್ ಮಾಡ್ತಂದು ಪೋಪಿನಿ ಈ ಲಂಚನೆ ಕಣ್ಣು ಮುಚ್ಚಿ ಪೋಲಿ ಟರ್ನ್ ಅಲ್ಪ ಅಂದ್ ಅಂಚನೆ ದುಮ್ ಪೋಂದು ಪೋಂದು ಇತ್ತು ಪೋಂದು ಪೋಂದು ದುಮ್ ಪೋಂದು ಪುನಾಗ ಒಂದಿಗೆ ಪೋನಾಗ ಬ್ರೇಕ್ ಹೋಯ್ಲ ಮಂಡೆಗೆ ಏರ್ ಡ್ರೈವರ್ ಬ್ರೇಕ್ ಹೋಯ್ಲ ಬ್ರೇಕ್ ಹೋಯ್ಲ ಅಂದ ಮಾರೆ ಬ್ರೇಕ್ ಹೋಯ್ಲ ಅಂಜನ ಸುರೂಟು ಆ ಬಾಡಿಗೆ ಮೀಟರ್ ಬಂದ್ ಮಾಲ್ ಪೋಂದು ಮಂಡೆಗೆ ಉಂತುದ್ಲ ಮೀಟರ್ ರನ್ ಆಗ್ಬಿಡುದು ಬೇರೆ ಸರಿ ಮೀಟರ್ ರನ್ ಪೋಂದ ಗೊತ್ತುಂಡಿ ಒಂಜಿ ದಿನ ಹೋಟೆಲ್ ಮೇರೆ ಚಾ ಬರ್ರೆ ಹೋಗ್ತೀನಿ ಒಂಜಿ ಹೊಸತು ವಾಚ್ ಆ ಚಾ ಬರ್ರೆ ಹೋಗ್ತೀನಿ ವಾಚ್ ಚಾ ಬರ್ರೆ ಪೋದು ಅಲ್ಪ ಪೋದನ ಮಧ್ಯಾಹ್ನ ಬರ್ತದ ಬಾಡ ಉಂಡು ಪೇಂಟೆ ಮಾಡಿ ಚಾ ಬರ್ರೆ ಹೋಯ್ದು ವಾಚಿದ್ದು ಕಟ್ಟುನಾಗ 500 ರೂಪಾಯಿ ಕೊಡ್ತೀನಿ ವಾಚ್ ಚಾ ಒಂಜಿ ಮುಳ್ಳುಂಡು ಉದೆಂಚಿನ ಪಂದ್ ಹೋಟೆಲ್ ಬೇಡ 500 ರೂಪಾಯಿ ಕೊಡ್ತಿತ್ತೆ ಅಪದ ಗಂಟೆ ದೆತ್ತೊಂದು ಬರ್ತೀನಿ ಮಾರ ಒಂಜಿ ಮುಳ್ಳು ನೆಂಚಿನ ಅವಸ್ಥೆ ಆಯ್ಕೆ ಹೋಟೆಲ್ ಬಂಡೆಗೆ ಒಂಜಿ ಚಾ ಬರ್ಲಿ ಇತ್ತೆ ಸರಿ ಆಪುನು ಅಪ್ಪ ಒಂಜಿ ಚಾ ಪರ್ದೆ ಚಾ ಪರ್ತುನಾಗ ರಡ್ಡು ಮುಳ್ಳು ಆ ವಾಚ್ ಸರಿಯಾಣ ಮಾರ ವಾಚ್ ಸರಿಯಾಣ ಅಂಚಿನ ಚಾ ಪಣ್ಣೆ ಮಾರ ಅಲ್ಲ ವಿಷಯ ಪಂಡು ಪಂಡದು ಪ್ರಯೋಜನ ಇಜ್ಜಿ ಗಂಟೆ 12 ಗಂಟೆ 12. ಪಕ್ಕ 12.